ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನಶೀಲಾ ಕುಂದರ್ ಇತ ವಾರ್ತೆದ ವಿವರ ಅಂಗಾರೆ ತುಳುನಾಡು ಡೊರ್ಮೆಡ್ ನಾಗರ ಪಂಚಮಿದ ಆಚರಣೆ ಭಾರಿ ಗೌಜಿಡ್ ನಡೆತಂಡ ಕುಕ್ಕೆ ಸುಬ್ರಹ್ಮಣ್ಯ ಕುಡುಪು ಅನಂತ ಪದ್ಮನಾಭ ಬಳ್ಳಮಂಜ ಇಂಚ ಮಾತಾ ಕ್ಷೇತ್ರಲಿನ ನಾಗ ಸನ್ನಿಧಿಡ್ ಕುಟುಂಬಲಿನ ಬನುಕ್ಲಿಡ್ ಇಸೇಸ ತಂಬಿಲ ಕರಿತೆರ್ ಈ ಭೂಮಿನೇ ನಾಗೆ ತುಂಬೊಂದೆ ಸಂತಾನಗು ನಾಗಬಿರ್ಮೆರ್ ಚರ್ಮದ ಮಾತ ಸಿಕ್ಲಿನ ಬಿದೆಮುತ್ತವನ ಶಕ್ತಿ ನಾಗೇ ಪಂಪನ ಮಲ್ಲ ನಂಬೋಲಿಗೆಡ್ ತುಳುನಾಡು ಟೊರ್ಮೆಡ್ ನಾಗನ ಪ್ರಧಾನವಾದ ನಂಬೊಂದು ಬೈದೆರ ಅಂಗಾರೆ ನಾಡೋರ್ಮೆಡ್ ನಾಗರ ಪಂಚಮಿದ ಇಸೇಸ ಆರಾಧನೆ ನಡೆತಂಡ ಕುಕ್ಕೆ ಸುಬ್ರಹ್ಮಣ್ಯ ದೇವಸ್ಥಾನ ಕುಡುಪು ಅನಂತ ಪದ್ಮನಾಭ ದೇವಸ್ಥಾನ ಬಳ್ಳಮಂಜ ಕ್ಷೇತ್ರ ವರ್ಕಾಡಿಕಾವಿ ಸುಬ್ರಹ್ಮಣ್ಯ ದೇವಸ್ಥಾನ ಮಂಜೇಶ್ವರದ ಶ್ರೀ ಮದನಂತೇಶ್ವರ ದೇವಸ್ಥಾನ ಇಂಚ ನಾಗಾರಾಧನದ ಪ್ರಧಾನ ಕ್ಷೇತ್ರಲು ನಾಡದ ಮಾತಾ ದೇವಸ್ಥಾನಲಿನ ನಾಗ ಸನ್ನಿಧಿಲಿಡ್ ಕಟ್ಟೆ ಗುಂಡೊಲಿಡ್ ಪ್ರಧಾನವಾದ ತುಳು ಜನಕ್ಲಿನ ಕುಟುಂಬದ ನಾಗಬನಕ್ಲಿಡ್ ನಾಗರ ಪಂಚಮಿದ ಇಸೇಸ ತಂಬಿಲ ಕರಿತೆರ ನಾಗನ ಕಲ್ಲಲೆಗು ಬೊಂಡಾಭಿಷೇಕ ಪೇಡ್ದ ಅಭಿಷೇಕ ಪಂಚಾಮೃತ ಅಭಿಷೇಕ ಇಂಚ ಬೇತೆ ಬೇತೆ ಅಭಿಷೇಕ ಮಲ್ತದ ಪೂತ ಸಿಂಗಾರುಡು ಪೊರ್ಲು ಮಲ್ತದ ತಂಬಿಲ ಪೂಜೆ ಕರಿತೆರ ಈಶ್ವರ ದೇವೇರ್ನ ಕಂಟೆಲ್ದ ಪದ್ಯ ಶ್ರೀಮನ್ನಾರಾಯಣ ದೇವೇರ್ನ ಹಾಸಿಗೆ ಗಣಪತಿ ದೇವೇರ್ನ ಬಂಜಿಗೆ ಅರ್ಕಟಾದುಪ್ಪುನ ಉಚ್ಚುದ ಸಂತಾನಲೆಡ್ ಶ್ರೇಷ್ಠಾದುಪ್ಪುನ ನಾಗನ ಸುಬ್ರಹ್ಮಣ್ಯ ದೇವಿರ್ಬಕ ಬೆಮ್ಮಿರನ ಒಟ್ಟು ಸೇರಾದ ನಾಗಾರಾಧನೆ ನಡೆದು ಬೈದಂಡ ಬೆಳ್ತಂಗಡಿ ತಾಲೂಕು ಬೋಳಿಯಾಡ್ದ ರಾಷ್ಟ್ರೀಯ ರಾಜಮಾರ್ಗಡು ಸೋಮವಾರ ಕಾಡಾನೆ ಒಂಜಿ ತೋಜಿದು ಶಾಲೆದ ಜೋಕ್ಲಿತ್ತಿನ ಬಸ್ ಸ್ಟ್ಯಾಂಡ್ಗೆ ಪೊಗ್ಗುದುಂಡು ಜೋಕ್ಲು ಜನಕ್ಲು ತಪ್ಪಾದ ಬಲ್ತದೇರು ಬೆಳ್ತಂಗಡಿ ತಾಲೂಕದ ಬೋಳಿಯಾರ ರಾಜಮಾರ್ಗಡು ಕಾಡದ ಆನೆ ತೋಜಿದಂಡ ಶಾಲೆದ ಜೋಕ್ಲಿತ್ತಿನ ಬಸ್ ಒಂತುನ ಜಾಗಿಗೆ ಆನೆ ನುಗ್ಗುದುಂಡು ಶಾಲೆದ ಜೋಕ್ಲು ಪೋಡಿದ ಕೈತಲ್ದ ಅಂಗಡ್ದ ಉಲಾಯಿಪೋದು ಬಚವಾತೆರ ಈ ಪೊರ್ತುಡು ವಾಹನ ಸಂಚಾರ ಇಜ್ಜಾಂದಿ ನಡೆದವರ ಬಾರಿ ಮಲ್ಲಾವಗಡ ತತ್ತದಂಡ ಕರಿನ ವಾರುಡ್ದಿಂಚ ಈ ಜಾಗಿಡ್ ಕಾಡಾಣೆದ ತಿರ್ಗಾಟ ನಡೆದೊಂದುಂಡೊಂದು ಮಾಹಿತಿ ತೆರೆದು ಬೈತಂಡ ಕುಡ್ಲದ ನೆಹರು ಮೈದಾನದ ಫುಟ್ಬಾಲ್ ಮೈದಾನದ ಪಿರವುಡು ಕುಸ್ತಿ ಕ್ರೀಡಾಂಗಣ ಬೇಕ ಲೋಕಾರ್ಪಣೆ ಆರುಂಡೊಂದು ಶಾಸಕರು ವೇದವ್ಯಾಸ ಡಿ ಕಾಮತ್ ಪಂತೆರ ಉರುವ ಮಾರಿಯಮ್ಮ ಸಭಾಭವನಡ್ ನಡೆದಿನ ಉರುವ ಕೇಸರಿ ಜಿಲ್ಲಾ ಮಟ್ಟದ ಕುಸ್ತಿ ಪಂಥ ಉದಿಪನ ಕಾರ್ಯಕ್ರಮಟ ಆರು ಪಾತಿರಿಯರ ಕುಡ್ಲದ ಉರುವ ಮಾರಿಗುಡಿ ಮ್ಯಾಟ್ ಫ್ರೆಂಡ್ಸ್ ತನ್ನಿಲೆಟ್ ಜಿಲ್ಲಾ ಮಟ್ಟದ ಕುಸ್ತಿ ಪಂಥ ಉರುವ ಕೇಸರಿ ಐತಾರ ಉರುವ ಮಾರಿಯಮ್ಮ ಸಭಾಭವನೋಡ್ ನಡೆತಂಡ ಉರುವ ದೇವಸ್ಥಾನದ ಪ್ರಧಾನ ಪೂಜೆ ಮಲ್ಪನ ಶಿವಾನಂದ ಕನ್ನಡ ಕುಸ್ತಿ ಪಂಥದ ಕಾರ್ಯಕ್ರಮ ಉದಿಪನ ಮಲ್ತೆರ ಶಾಸಕರ ವೇದವ್ಯಾಸ ಡಿ ಕಾಮತ್ ಪಾತಿರ್ದು ಕುಸ್ತಿ ಕಬಡ್ಡಿ ನಮ್ಮ ದೇಶದ ಗೊಬ್ಬು ಪನ್ಪನವು ನಮ್ಮ ಪೆರ್ಮೆ ಇತ್ತೆ ಕುಸ್ತಿ ಕಬಡ್ಡಿ ಮ್ಯಾಟಡ್ ನಡ್ತೊಂದಿತ್ತಂಡಲ ಒಂಜನೊಂಜಿ ಕಾಲುಡು ಮಣ್ಣಡಿ ಗೊಬ್ಬೊಂದು ನಮ್ಮ ಹಿರಿಯರ ರಾಜ್ಯ ರಾಷ್ಟ್ರ ಅಂತಾರಾಷ್ಟ್ರೀಯ ಮಟ್ಟಡು ಮೆನ್ಕದೇರ ಅಂಚಾದ ನಮ್ಮ ಮಣ್ಣದ ಗೊಬ್ಬು ಕುಸ್ತಿ ನೂರಿಪಾಯರ ಹೆಚ್ಚ ಒತ್ತು ಕೊರಡೊಂದು ಪಂಡ್ಯರ
ಕುಡ್ಲದ ನೆಹರು ಮೈದಾನದ ಫುಟ್ಬಾಲ್ ಮೈದಾನದ ಪಿರವುಡು ಕುಸ್ತಿ ಕ್ರೀಡಾಂಗಣ ಬೇಗ ಲೋಕಾರ್ಪಣೆ ಆರುಂಡೊಂದು ಶಾಸಕರು ವೇದವ್ಯಾಸ ಡಿ ಕಾಮತ್ ಪಂಡೆರ. ನಮ್ಮ ಕುಡ್ಲ ಚಾನೆಲ್ ನಿರ್ದೇಶಕರ ಲೀಲಾಕ್ಷ ಬೇಕರ್ಕೆರ ಪಾತಿಡ್ದು ಕುಸ್ತಿ ಪನ್ಪನವು ಗ್ರಾಮೀಣ ಗೊಬ್ಬು. ಈ ಗೊಬ್ಬು ಒರಿ ಪಾವನವುಲು ಮೊಗವೀರ ಸಮಾಜದ ಕೊಡುಗೆ ದಿಂಜ ಉಂಡು. ಇತ್ತೆಲ ಆತೇಷ್ಟದ್ದೆಡು ಗೊಬ್ಬು ನಡಪಾದಿರ. ಅಂಚನೆ ಈ ಗೊಬ್ಬುಡುಪ್ಪುನಕ್ಲು ರಾಜ್ಯ ರಾಷ್ಟ್ರ ಮಾತ್ರ ಅಂತಾರಾಷ್ಟ್ರೀಯ ಮಟ್ಟಡು ಸಾಧನೆ ಮಲ್ತೊಂದುಲ್ಲೇರ. ನಮ್ಮ ಈತ ಸರ್ತಿ ಬೂರ್ವನ ಆತೆ ಸರ್ತಿ ಲಕ್ಕೆರೆ ಅವಕಾಶ ಕೊರ್ಪುನ ಗೊಬ್ಬು ಇತ್ತಂಡ ಅವು ಕುಸ್ತಿ ಮಾತ್ರ ಅಂದು ಪಂಡೇರ. ಈ ಪೊರ್ತುಡು ರುವ ಮಾರಿಗುಡಿ ಮ್ಯಾಟ್ ಫ್ರೆಂಡ್ಸ್ ಬೊಕ ಎಜೆ ಆಸ್ಪತ್ರೆ ಬೊಕ ರಿಸರ್ಚ್ ಸೆಂಟರ್ದ ನಿಲೆಟ್ ಧರ್ಮದ ಮಾಮಲ್ಲ ಆರೋಗ್ಯ ತಪಾಸಣಾ ಶಿಬಿರ ನಡೆತಂಡ. ಕಹಳೆ ನ್ಯೂಸ್ ಮುಖ್ಯಸ್ಥರು ಶ್ಯಾಮ್ ಸುಂದರ್, ದೈಜಿ ವರ್ಲ್ಡ್ ಚಾನೆಲ್ ನಿರ್ದೇಶಕರು ವಾಲ್ಟರ್ ನಂದಳಿಕೆ, ಉರ್ವ ಮಾರಿಯಮ್ಮ ದೇವಸ್ಥಾನದ ಆಡಳಿತ ಮುಕ್ತೇಸರರ ಲಕ್ಷ್ಮಣ ಅಮೀನ್ ಕೋಡಿಕಲ್, ರಾಷ್ಟ್ರೀಯ ಗೊಬ್ಬುದ ಬಿಡ್ಸೆ ವಿಜಯ ಸುವರ್ಣ, ಅಮೇಚೂರು ಕುಸ್ತಿ ಸಂಘದ ಗುರ್ಕಾರ್ಯರು ದಿಲ್ರಾಜ್ ಆಳ್ವ ಕಾರ್ಯಕ್ರಮ ಟಿತ್ತರು. ವಿಶೇಷವಾದಂಥ ದೇವಸ್ಥಾನದ ಆಡಳಿತ ಮಂಡಳಿ ಮತ್ತು ಮೊಗವೀರ ಬಂಧುಗಳ ವಿಶೇಷವಾದಂಥ ಎಲ್ಲರ ಸಹಕಾರದೊಂದಿಗೆ ಇವತ್ತಿಲ್ಲಿ ಕುಸ್ತಿ ಪಂದ್ಯಾಟ ಆರಂಭವಾಗಿದೆ. ನಾನು ಈ ಸಂದರ್ಭದಲ್ಲಿ ಹೇಳಬೇಕು ಅಂತ ಕೇಳಿದರೆ, ಗೌತಮ್ ಕೋಡಿಕಲ್ ಒಂದು ಯುವ ನಾಯಕ, ಒಂದು ಒಳ್ಳೆಯ ತಾಕತ್ತಿರುವಂಥ ಹುಡುಗ, ಯುವಕರ ದಂಡೆ ಇದೆ. ಮಾರಿಯಮ್ಮ ದೇವಸ್ಥಾನದ ವಿಶೇಷವಾದಂಥ ವಾರ್ಷಿಕ ಜಾತ್ರಾ ಮಹೋತ್ಸವದಲ್ಲಿ ಬಹಳ ದೊಡ್ಡ ರೀತಿಯಲ್ಲಿ ಅದ್ದೂರಿಯಾಗಿ ಮನೋರಂಜನಾ ಕಾರ್ಯಕ್ರಮವನ್ನು ಕೂಡ ಸಾವಿರಾರು ಲಕ್ಷಾಂತರ ಜನರನ್ನು ಸೇರಿಸಿಕೊಂಡು ಮಾಡುವಂಥ ಕಾರ್ಯಕ್ರಮ ಅವರು ಮಾಡ್ತಾರೆ. ಹಾಗಾಗಿ ಅವರ ತಂಡ, ಹುಡುಗರ ತಂಡ, ನಿಮ್ಮ ಕೆಲಸ ಕಾರ್ಯಗಳನ್ನು ನಾನು ಶಾಸಕನಾಗಿ ಮುಕ್ತ ಕಂಠದಿಂದ ಮೆಚ್ಚುಗೆ ವ್ಯಕ್ತಪಡಿಸ್ತೇನೆ. ನನಗೆ ಗೊತ್ತಿದ್ದ ಹಾಗೆ ಈ ಹಾಲಿನ ಕನ್ಸ್ಟ್ರಕ್ಷನ್ ಕಮಿಟಿಯ ನೇತೃತ್ವವನ್ನು ಕೂಡ ಗೌತಮ್ ಕೋಡಿಕಲ್ ಅವರು ವಹಿಸಿಕೊಂಡಿದ್ದಾರೆ. ಹಾಗಾಗಿ ಅವರ ಈ ಕೊಡುಗೆ, ಈ ಕೆಲಸ ಕಾರ್ಯಗಳು ನಿತ್ಯ ನಿರಂತರವಾಗಿದೆ. ಮಂಗಳೂರಿನಲ್ಲಿ ಇಷ್ಟು ವರ್ಷ ನಾವು ಕುಸ್ತಿಯನ್ನಾಡಿ ದೇಶ ವಿದೇಶಗಳಲ್ಲಿ ಸಾಧನೆ ಮಾಡಿದರೂ ಕೂಡ ನಮ್ಮ ಹತ್ರ ಒಂದು ಸರ್ಕಾರಿ ಕುಸ್ತಿ ಕ್ರೀಡಾಂಗಣ ಇರಲಿಲ್ಲ. ಸ್ವತಂತ್ರ ಬಂದ ನಂತರ 75 ವರ್ಷ ಆದರೂ ಕೂಡ ಸರ್ಕಾರಿ ಕ್ರೀಡಾಂಗಣ ಇಲ್ಲದಬಹುದು. ಹಾಗಾಗಿ ಈಗ ಒಂದು ಸರ್ಕಾರಿ ಕ್ರೀಡಾಂಗಣ ಕೇಂದ್ರ ಮೈದಾನದ ಆ ಒಂದು ಫುಟ್ಬಾಲ್ ಗ್ರೌಂಡಿನ ಹಿಂಭಾಗದಲ್ಲಿ ಒಂದು ಕುಸ್ತಿ ಕ್ರೀಡಾಂಗಣ ಅತಿ ಶೀಘ್ರದಲ್ಲಿ ಲೋಕಾರ್ಪಣೆ ಆಗಲಿಕ್ಕಿದೆ. ಅದನ್ನು ಪ್ರಾರಂಭ ಮಾಡಲಿಕ್ಕಿದೆ. ಅದರಲ್ಲಿ ಇನ್ನು ಮುಂದಿನ ದಿನಗಳಲ್ಲಿ ಅದು ಕುಸ್ತಿ ಸಂಘಟನೆ, ಜಿಲ್ಲಾ ಸಂಘಟನೆ ಅವರ ನೇತೃತ್ವದಲ್ಲಿ ಅದನ್ನು ಮುನ್ನಡೆಸಿಕೊಂಡು ಹೋಗುವಂಥ ಕೆಲಸ ಕಾರ್ಯಗಳನ್ನು ನಾವು ಮಾಡ್ತೇವೆ. ಇനി ಈ ಮಟ್ಟದಲ್ಲಿ ಬಂದಿದೆ ಮಿತ್ತಿ ಕುಸ್ತಿ ಮಾತ್ರದಲ್ಲೇ ತಿತ್ತೆ ಮೆಡಿಕಲ್ ಕ್ಯಾಂಪ್ ಮಾತ್ರದಲ್ಲೇ ಅವು ಅಪ್ಪೆ ಬಂದಿನ ಶಕ್ತಿ ಉಂಟು. ಕುಸ್ತಿ ಜಾಗವನ್ನು ನಮ್ಮ ಗ್ರಾಮೀಣ ಕ್ರೀಡೆ ಬರೋದಿದ್ದ ನೀವು ಕುಸ್ತಿ ಪಟ್ಟಿನ ಒರಿಜಿನಲ್ ಬಂದಾನ ಎಲ್ಲ ಒಂದು ಸಮಾಜಕ್ಕೆ ಬಂದ ಮಗವಿದ ಸಮಾಜ ಅವೆ ನಿನೀಕ್ಲ ಅದೇ ಶಬ್ದ ಬರ್ತಿಲ್ಲ ಅವೆ ಮತ್ತೊಂದಲ್ಲೇ ಅಂಚೆ ನಾವು ಇನ್ನಿಕ್ಲ ಅಂಚೆನೆ ಒರಿಜಿನಲ್ ಬಹ ಆ ಕ್ರೀಡೆ ಇತ್ತಿನ ರಾಜ್ಯದ ರಾಷ್ಟ್ರದ ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲ ಬಂದಿಲ್ಲ. ನಾನು ಈತೆ ಬಂದು ಆರ್ಡರ್ ಪಾತೀರಿ ಎಡ್ಡೆ ಪಾತೀರಿ ದೇವಣ್ಣ ನಾವು ಒಂದು ನಮ್ಮ ಕೊಂಚ ಯೂತ್ ಒಂದಿಷ್ಟ ಉಲ್ಪಡೆ ಕಲಿತು ಮಕ್ಕ ಮಿತ್ತು ಬೋಣ ಮಿತ್ತು ಹೋದು ಮಗ ಏತು ಗುರಿಯನ್ನ ಆಟ ಲಗ್ನಂಚರಿ ಒಂದು ಕ್ರೀಡೆ ನಾವು ಕುಸ್ತಿ ಮಾತ್ರ ಹೊರಗೆ ಮೂರ್ನೆಲ್ಲ ಕೂಡ ಇಮಿಡಿಯೇಟ್ಲಿ ಎಂಗಿಲ್ ಮಿತ್ತು ಬರ್ತದನ್ನ ಅಂಚ నేను ಪೂರ ಅವಿವೇಕ ಬಂದಿನ ಗೌತಮ್ ಬಕಾಗ ಇಡೀ ಬಳಗದ ಕಡೆಗೆ ಕೂಡ ಅಭಿನಂದನೆ ಬಂದು ಈ ಕಾರ್ಯಕ್ರಮ ಇಂಚಿನ ನಿರಂತರ ನಡಪಡುವಂತ ಬಂದ ಕರಾವಳಿಯಾದ್ಯಂತ ಕುಸ್ತಿ ಇದ ಪೂರಕವಾದ ವ್ಯಾಯಾಮ ಶಾಲೆಯಲ್ಲಿ ಪೂರ ಕೋಡಿಗಳ ಮಲ್ತದ ಕುಸ್ತಿ ಪಡ ಅಥವಾ ಬೇಟೆ ಏನೇ ಭಜನೆ ಪಡಿಂಚಿನ ಕಾರ್ಯಕ್ರಮಗಳನ್ನು ಜನಕ್ಕೂ ಜನಪ್ರಿಯವಾದ ತೋಚಿನ ಒಂದು ಕೆಲಸ ಮಂದಿರ ನಮ್ಮ ಹಿರಿಯರು ಮಂದಿನ ಒಂಚಿನ ಮಲ್ಲ ಒಂದು ಕಾರ್ಯಕ್ರಮ ಕಳೆದ ವರ್ಷೋಡದಿಂಚಿ ಉಚ್ಚಿಲ ದೇವಸ್ಥಾನದ ದಸರಾ ಕಾರ್ಯಕ್ರಮಗಳ ನಮ್ಮ ಐತ ಪರವಾದ ಕುಸ್ತಿ ಪಂದ್ಯಾಟವನ್ನು ಸುರುಮಲ್ಪನ ಒಂಜಿ ಮಲ್ಲ ಕಾರ್ಯಕ್ರಮವನ್ನು ಮಲ್ತೊಂದುಲ್ಲ. ಖಂಡಿತ ಇಂಚಿನ ಕಾರ್ಯಕ್ರಮಗಳನ್ನ ಮೂಡಿ ಬರಡು ಪೊಣ್ಣಲು ಕುಟುಂಬ ಸಾಗರ ಪಣವುದ ಶಕ್ತಿಯಾದ ಆತ್ಮಶಕ್ತಿ ವಿವಿಧೋದ್ದೇಶ ಸಹಕಾರಿ ಸಂಘ ಒಂದೊಂದು ಕುಡ್ಲ ಮಹಾನಗರ ಪಾಲಿಕೆದ ದುಂಬುದ ಸದಸ್ಯರ ಲಕ್ಷ್ಮೀ ಶೇಖರ ದೇವಾಡಿಗ ಪಂತೆರ ಆತ್ಮಶಕ್ತಿ ವಿವಿಧೋದ್ದೇಶ ಸಹಕಾರಿ ಸಂಘದ ಕೃಷ್ಣಾಪುರ ಶಾಖೆಯ ನಡಪಾಯಿನ ವೈದ್ಯಕೀಯ ಶಿಬಿರ ಉದಿಪನ ಮಲ್ತದ 6 ಪಾತಿರಿಯರು.
ಆತ್ಮಶಕ್ತಿ ವಿವಿಧೋದ್ದೇಶ ಸಹಕಾರಿ ಸಂಘ ಕೃಷ್ಣಾಪುರ ಶಾಖೆದ ಸುರುತ್ತ ವರ್ಷದ ಉಚ್ಚಯದ ಸಲಾದ ಧರ್ಮದ ಆರೋಗ್ಯ ತಪಾಸಣಾ ಶಿಬಿರ ಬೊಕ್ಕ ಕಣ್ಣು ಪರೀಕ್ಷೆದ ಶಿಬಿರನು ಕೃಷ್ಣಾಪುರದ ಯುವಕ ಮಂಡಲಡು ಅಟ್ಟಣೆ ಮಲ್ತದಿತ್ತೆರ. ಯುವಕ ಮಂಡಲ, ಯುವತಿ ಮಂಡಲ, ಪೊಂಜೋಲೆನ ಸೇವಾ ಸಮಾಜ, ಸಾರ್ವಜನಿಕ ಶ್ರೀ ಗಣೇಶೋತ್ಸವ ಸಮಿತಿ ಕೃಷ್ಣಾಪುರ ಕಾಟಿಪಳ್ಳದ ಒಟ್ಟು ಸೇರಿಗೆಡು ಈ ಶಿಬಿರ ನಡೆತಂಡ. ಕುಡ್ಲ ಮಹಾನಗರ ಪಾಲಿಕೆದ ಸದಸ್ಯರ ಲಕ್ಷ್ಮೀ ಶೇಖರ್ ದೇವಾಡಿಗ ಶಿಬಿರನು ಉದೀಪನ ಮಲ್ತದ ಪಾತಿರಿಯರ. ಆತ್ಮಶಕ್ತಿ ವಿವಿಧೋದ್ದೇಶ ಸಹಕಾರಿ ಸಂಘ ಧರ್ಮದ ಆರೋಗ್ಯ ತಪಾಸಣಾ ಶಿಬಿರలను ಅಂಚನೆ ಬರವು ಕಲ್ಪನಾ ಜೋಕ್ಲೆಗ್ ಸಹಾಯ ಸಹಕಾರ ಅಂಚನೆ ಸಮಾಜಗೂ ಸಹಾಯ ಅಪಿನ ಕಾರ್ಯಕ್ರಮ ಮಲ್ತೊಂದುಂಡು. ಸಂಸ್ಥೆ ಪೊಂಜೋಲೆಗ್ ಬೇಲೆದ ಅವಕಾಶಗಳನ್ನು ಕೊಡದು ಕುಟುಂಬದ ಆಧಾರ ಕಂಬಾತಂಡು ಇತ್ತೆದ ಕಾಲದ ಬಾರಿ ಒತ್ತಡದ ಜೀವನೋಡ್ದವರ ಆರೋಗ್ಯೋಡು ಏರುಪೇರು ಆಪುಂಡು ಇಂಚಿನ ಶಿಬಿರಲಿಡ್ದು ಜನಕ್ಲೆಗ್ ಸಹಾಯ ಆಪುನೊಂದು ಪಂಡ್ಯರ. ಆತ್ಮಶಕ್ತಿ ವಿವಿಧೋದ್ದೇಶ ಸಂಘದ ಗುರುಕಾರ್ಯರು ಸಹಕಾರ ರತ್ನ ಚಿತ್ತರಂಜನ್ ಬೋಳಾರ್ ಸಂಘದ ಕಾರ್ಯದ ಬಗ್ಗೆ ತಿರಿಪಾಯರು. ಕೃಷ್ಣಾಪುರ ಯುವಕ ಮಂಡಲದ ಗುರುಕಾರ್ಯರು ಪ್ರಶಾಂತ್ ಮುಡಾಯಿಕೋಡಿ ಪಾತಿಡ್ದು ನರಮಾನಿ ಆದಿ ಪುಟ್ಟಿ ಬೊಕ್ಕ ನಮ್ಮ ಅಪ್ಪೆ ಅಮ್ಮೆ ಸಂಸಾರವನ್ನು ಪೊರ್ಲುಡ್ತು ಓಡು ಸಮಾಜುಗ್ಲ ಉಪಕಾರ ಮಲ್ಪಡು ಆತ್ಮಶಕ್ತಿ ವಿವಿಧೋದ್ದೇಶ ಸಂಘ ನರಮಾನ್ಯರಿಗೆ ಉಪಯೋಗ ಆಪಿನ ಧರ್ಮದ ಆರೋಗ್ಯ ತಪಾಸಣಾ ಶಿಬಿರ ಮಲ್ತದ ಇಲ್ಲಗಪೋದು ಮಾತರೆಗ್ಲ ಈ ಶಿಬಿರದ ಪ್ರಯೋಜನ ಪಡೆಯುವುಲಕ ಮಲ್ತದನಂದ ಪಂಡ್ಯರ. ಮಂಗಳ ಕಾಲೇಜು ಮಂಗಳ ಆಸ್ಪತ್ರೆ ಅಂಚನೆ ಡೇನ ತೆರೆನ ಕಣ್ಣದ ವೈದ್ಯರ್ನಕ್ಲು ಶಿಬಿರಡು ಪಾಲ್ಪಡೆದಿತ್ತೆರ. ಧರ್ಮದ ಕಣ್ಣು ಪರೀಕ್ಷೆ, ಚೀಪೆ ಪಡಿಕೆದ ಪರೀಕ್ಷೆ, BP, KB, ಮೂಂಕು, ದೊಂಡೆದ ಸೀಕ್ದ ಪರೀಕ್ಷೆ ನಡಪಾಯಿರ. ಸಂಘದ ವತಿರ್ದ ಅಗತ್ಯ ಇತ್ತಿನಕ್ಲೆಗ್ ಕನ್ನಡಕ ಪಟ್ಟಿಯರ. ಕೃಷ್ಣಾಪುರದ ಜವನೇರ ಮಂಡಲದ ಗುರುಕಾರ್ಯರು ಶಿವಪ್ರಸಾದ್ ಬಳ್ಳಾಜೆ, ಕಾರ್ಯಂತಿರ ಭರತ್ ಕುಮಾರ್, ಸಾರ್ವಜನಿಕ ಗಣೇಶೋತ್ಸವ ಸಮಿತಿದ ಕಾರ್ಯಂತಿರ ಅಶೋಕ್ ಕೃಷ್ಣಾಪುರ, ವನಿತಾ ಸೇವಾ ಸಮಾಜದ ಗುರುಕಾರ್ದಿ ರೇಣುಕಾ ತಿಲಕರಾಜ್ ಲಿಸ್ಟ್ ಪಾಲ್ಪಡೆದಿತ್ತೆರ. ಇಂದಿಗೆ 88ನೇ ಒಂದು ಕಾರ್ಯಕ್ರಮವನ್ನು ಆಯೋಜನೆ ಮಾಡಿದ್ದಾರೆ. ಅದರ ಜೊತೆಗೆ ಎಲ್ಲ ಅನಾರೋಗ್ಯ ಪೀಡಿತರಿರ್ಬೋದು, ಸಾಮಾಜಿಕ ಆಗಿರ್ಬೋದು, ವಿದ್ಯಾಭ್ಯಾಸ ಆಗಿರ್ಬೋದು, ಎಲ್ಲ ತರದ ಒಂದು ಕಾರ್ಯಕ್ರಮವನ್ನು ಈ ಒಂದು ಸಂಸ್ಥೆ ಆಯೋಜನೆ ಮಾಡ್ತಾ ಇದೆ. ಅದರಲ್ಲೂ ಕೂಡ ವಿಶೇಷ ಏನಂದ್ರೆ ಮಾತೆಯರಿಗೆ ಅಂದ್ರೆ ಹೆಂಗಸರಿಗೆ ಈ ಒಂದು ಸಂಸ್ಥೆಯಲ್ಲಿ ಒಂದು ಉದ್ಯೋಗ ಅವಕಾಶವನ್ನು ಕೊಟ್ಟಿರುತ್ತಾರೆ. ಹಾಗಾಗಿ ಈ ಒಂದು ಸಂಸ್ಥೆ ಮುಂದಿನ ದಿನಗಳಲ್ಲಿ ತಾನು ಸ್ವಂತ ದುಡಿಮೆಯನ್ನು ದುಡಿದು ಹೆಂಗಸರು ಕೂಡ ಉನ್ನತ ಮಟ್ಟದಲ್ಲಿ ಒಂದು ಉದ್ಯೋಗವನ್ನು ಮಾಡಿ ತನ್ನ ಕೌಟುಂಬಿಕ ಒಂದು ಏನು ಹೇಳ್ತಾರೆ ನಮ್ಮ ಕೌಟುಂಬಿಕವಾಗಿ ಹೆಣ್ಣು ಮಕ್ಕಳು ಕೂಡ ದುಡಿದು ಒಂದು ಸಂಸಾರವನ್ನು ಸಾಗಿಸಬಲ್ಲಂತ ಒಂದು ಶಕ್ತಿ ಈ ಆತ್ಮಶಕ್ತಿ ತುಂಬಿದೆ. ಹಾಗಾಗಿ ಈ ಒಂದು ನಮ್ಮ ಸಂಸ್ಥೆ ಮುಂದಿನ ದಿನಗಳಲ್ಲಿ ಉನ್ನತವಾಗಿ ಆತ್ಮಶಕ್ತಿಯಾಗಿ ಎಲ್ಲರಿಗೂ ಪ್ರೇರಣಾದಾಯಕವಾಗಿ ಮೂಡಿ ಬರಲಿ. ಅದೇ ರೀತಿ ಈಗ ನಮಗೆ ಆರೋಗ್ಯವೇ ಭಾಗ್ಯ ಅಂತ ಹೇಳ್ತಾರೆ. ಹಾಗೆ ಆರೋಗ್ಯ ಭಾಗ್ಯ ಅಂದ್ರೆ ನಮ್ಮ ಎಲ್ಲ ಅಂಗಗಳು ಸರಿ ಇರಬೇಕು. ಮನುಷ್ಯನಾಗಿ ಹುಟ್ಟಿದ ಮೇಲೆ ಏನೆಲ್ಲ ಮಾಡ್ಬೇಕಂತ ಕೇಳಿದ್ರೆ ತಂದೆ ತಾಯಿಯನ್ನ ಒಳ್ಳೆ ರೀತಿಯಲ್ಲಿ ನೋಡ್ಕೊಳ್ಬೇಕು, ಹೆಂಡತಿ ಮಕ್ಕಳನ್ನ ಒಳ್ಳೆ ರೀತಿಯಲ್ಲಿ ನೋಡ್ಕೊಳ್ಬೇಕು, ಹಾಗೂ ನಮ್ಮ ಮನೆಯವರನ್ನ ಬೆಳೆಸುವುದರೊಂದಿಗೆ ಸಮಾಜದ ಕಷ್ಟವನ್ನ ನೀಗಿಸುವಂತ ಕೆಲಸಗಳನ್ನ ಮಾಡಬೇಕು ಅನ್ನುವಂಥದ್ದು ನಮ್ಮನ್ನ ಹಿರಿಯರು ಹೇಳಿಕೊಟ್ಟಿರ್ತಕ್ಕಂಥ ಸಂದೇಶ. ಭಾರತದ ಸಂಸ್ಕೃತಿ ಹಾಗೆ ಭಾರತದಲ್ಲಿ ಯಾವುದೇ ಕೆಲಸಗಳನ್ನ ಮಾಡಿ ಕೇವಲ ಸಂಬಳಕ್ಕೋಸ್ಕರ ಮಾಡಲ್ಲ. ಈ ದೇಶದಲ್ಲಿ ಸೈನಿಕರನ್ನು ನೋಡಿದೆ, ಸೈನಿಕರು ಕೂಡ ಸಂಬಳಕ್ಕೋಸ್ಕರ ಕೆಲಸವನ್ನ ಮಾಡಲ್ಲ. ವೈದ್ಯಕೀಯ ಇವತ್ತು ಕೆಲಸವನ್ನ ಮಾಡ್ತಾ ಇದ್ದಾರೆ, ಯಾರು ಕೂಡ ವೇತನಕ್ಕೋಸ್ಕರ ಕೆಲಸವನ್ನ ಮಾಡೋದಲ್ಲ. ವೇತನ ಸಿಗ್ತದೆ ಅನಿವಾರ್ಯ, ಆದ್ರೂ ಕೂಡ ಸೇವೆಯ ರೂಪವನ್ನ ಬಹಳಷ್ಟು ಗಮನದಲ್ಲಿಟ್ಟುಕೊಂಡು ಕೆಲಸ ಮಾಡುವಂಥದ್ದು ನಮ್ಮ ಹಲವಾರು ಜನಗಳನ್ನ ಕಟ್ಟಿದ್ದೇವೆ. ನಮ್ಮ ಸಂಘದ ಶಿಬಿರಗಳು ಕಳೆದ ಅಂದ್ರೆ ನಾವು ಉದಾಹರಣೆ ಹೇಳ್ತಾ ಇದ್ದೇನೆ. ಉಳ್ಳಾಲ ಭಾಗದಲ್ಲಿ ಪ್ರತಿ ವರ್ಷ ನಮ್ಮ ಏಪ್ರಿಲ್ ಮೇ ತಿಂಗಳಲ್ಲಿ ಆಗ್ತದೆ. ಅಲ್ಲಿ ಪ್ರಾರಂಭದಲ್ಲಿ 2 ಸಂಸ್ಥೆಗಳು, ಈಗ 5-6 ಸಂಸ್ಥೆಗಳನ್ನು ಕೈಗೊಳ್ಳಿದ್ದಾರೆ. ನಾನು ಯಾಕೆ ಹೇಳ್ತೇನೆ ಹೇಳಿದ್ರೆ ಪ್ರತಿಭೆಗಳು ಕಳೆದ 10 ವರ್ಷದ ಶಿಬಿರ ಆಗ್ತಾ ಉಂಟು. ಪ್ರತಿಯೊಂದು ಭಾಗದಲ್ಲಿ ನಾವು ಮಾಡುವಂಥ ಶಿಬಿರಗಳು ಯಶಸ್ವಿ ಆಗಬೇಕಾದ್ರೆ ಅಲ್ಲಿ ಸಂಘ ಸಂಸ್ಥೆಗಳ ಕಾರಣ, ಅಷ್ಟೇ ಅಲ್ಲ ಸಾರ್ವಜನಿಕರು. ನಾನು ಇಷ್ಟೇ ಹೇಳುವಂಥದ್ದು, ಶಿಬಿರ ನಾವು ಮಾಡುವಂಥ ಉದ್ದೇಶ ಇಷ್ಟೇ. ನೀವು ಆರೋಗ್ಯವಾಗಿದ್ದರೆ ಮಾತ್ರ ನೀವು ನಮ್ಮ ಗ್ರಾಹಕರು. ನಿಮ್ಮ ಆರೋಗ್ಯ ಚೆನ್ನಾಗಿದ್ರೆ ನೀವು ನಮ್ಮಲ್ಲಿ ಗ್ರಾಹಕರಾಗಲಿಕ್ಕೆ ಸಾಧ್ಯ ಇಲ್ಲ. ಹಾಗಾಗಿ ಈ ನಿಟ್ಟಿನಲ್ಲಿ ನಾವು ಕೇವಲ ಶಿಬಿರ ಮಾತ್ರ ಅಲ್ಲ, ಈಗಾಗಲೇ ನಾವು ಸುಮಾರು 20,000 ಕನ್ನಡಕವನ್ನು ಉಚಿತವಾಗಿ ಕೊಟ್ಟಿದ್ದೇವೆ. ಸುಮಾರು 610 ಜನ ಕ್ಯಾಟ್ರಾಕ್ಟ್ ಚಿಕಿತ್ಸೆಯನ್ನು ಉಚಿತವಾಗಿ ಮಾಡಿಸಿದ್ದೇವೆ. ಯಾಕಂದರೆ ನಾವು ಮಾಡುವಂಥದ್ದಲ್ಲ ವೈದ್ಯಕೀಯ ಆಸ್ಪತ್ರೆಗಳು. ಈ ಸಂದರ್ಭದಲ್ಲಿ ನಾನು ಹೇಳುವಂಥದ್ದು ಮಂಗಳ ಕಿಡ್ನಿ ಫೌಂಡೇಶನ್, ಮಂಗಳ ಕಾಲೇಜ್ ಮತ್ತು ಮಂಗಳ ಆಸ್ಪತ್ರೆಯವರು ಒಳ್ಳೆಯ ಒಂದು ಸಿಬ್ಬಂದಿಗಳಿದ್ದಾರೆ. ಮಂಗಳ ಆಸ್ಪತ್ರೆಯವರು ಯಾಕಂದ್ರೆ ನಾನು ನೋಡಿದೆ
ಪಿಲಿಕುಲದ ಲೇಕ್ ಗಾರ್ಡನ್ ಮತ್ಸ್ಯೋತ್ಸವ 2025 ಪನ್ಪುನ ಕಾರ್ಯಕ್ರಮ ಐತಾರ ನಡೆತಂಡ ಶಾಸಕರು ಉಮಾನಾಥ ಕೋಟ್ಯನ್ ಕಾರ್ಯಕ್ರಮ ಉದಿಪನ ಮಲ್ತೆರ. ನಮ್ಮ ಕರಾವಳಿದ ಜನಕಲು ಕಡಲ ಮೀನು ಮಾತ್ರ ತುದ್ದೆತ್ತ ಕೆರೆತ ಮೀನೆಲ್ಲ ಆತೆ ಖುಷಿಡು ತಿನ್ಪೇರ ಪನ್ಪಿನೇಕ್ ಪಿಲಿಕುಲದ ಲೇಕ್ ಗಾರ್ಡನ್ ಅಟ್ಟಣೆ ಮಲ್ತಿದಿತ್ತಿನ ಲೇಸ್ ಉದಾರ್ಮೆ ಆದಿತ್ತಂಡ ಮೀನುಗಾರಿಕಾ ಇಲಾಖೆ ಬೊಕ ಪಿಲಿಕುಲ ಅಭಿವೃದ್ಧಿ ಪ್ರಾಧಿಕಾರದ ಒಟ್ಟು ಸಿರಿಗೆಡ್ ಮತ್ಸ್ಯೋತ್ಸವ 2025 ಶಾಸಕರು ಉಮಾನಾಥ ಕೋಟ್ಯನ್ ಉದಿಪನ ಮಲ್ತೆರ. ಕೆರೆರ್ದು ಪತ್ತಿನ ರೋಹು ಕಾಟ್ಲ ತಿಲೇಫಿಯಾ ಮೀಲ್ಯನ ಜಾಗೆಡೆ ಮಾರ್ನ ವ್ಯವಸ್ಥೆ ಮಲ್ತಿರ್ದಿತ್ತೆರ. 10-15 kg ತೂಕದ ಮೀಲ್ಯನ ಪತದ ಮಾರಿಯರ. ಆಟಿದ ಅಮಾಸೆ ಸೋನದ ಸಂಕ್ರಾಂತಿ ಬೊಂತೆಲ್ದ ದೀಪಾವಳಿ ಇಂಚ ತುಳುವೆರೆಗು ಮೂಜಿ ಪರ್ಪಗೆಂದು ತುಳು ವಿದ್ವಾಂಸರು ಕೆ ಪೇಜಾವರ ಪಂತೆರ. ಕುಡ್ಲಡ್ ನಡೆದಿನ ದಕ್ಷಿಣ ಕನ್ನಡ ಫ್ಲವರ್ ಡೆಕೋರೇಟರ್ಸ್ ಧನಿಕನ ಸಂಘದ ಪುರ್ಪದ ಗೆಲ್ಮೆನೆ ಆಟಿದ ಕಮ್ಮೆನೆ ಪನ್ಪನ ಕೂಟ ಉದಿಪನ ಮಲ್ತದ 6 ಪಾತಿರಿಯರು. ದಕ್ಷಿಣ ಕನ್ನಡ ಫ್ಲವರ್ ಡೆಕೋರೇಟರ್ಸ್ ಯಜಮಾನ್ಯರ್ನ ಸಂಘದ ನಿಲೆಟ್ ಐತರ ಪುರ್ಪದ ಗೆಲ್ಮೆನ ಆಟಿದ ಕಮ್ಮೆನ ಪನ್ಪನ 3ನೇ ವರ್ಷದ ಕೂಟ ಅಶೋಕನಗರ ಹೊಯ್ಗೆ ಬೈಲ್ದ ಸ್ಟೇಟ್ ಸಿಟಿಟ್ ನಡೆತಂಡ. ಸಂಘದ ಪ್ರಧಾನ ಕಾರ್ಯಂತರ ಜಯೇಶ್ ಮಾತರೆಲ್ಲ ಎತ್ಕೊಂಡರ. ಸಂಘದ ಗುರ್ಕಾರ್ಯರ ತುಷಾರ್ ಸುರೇಶ್ ಗುರ್ಕಾರ್ಮೆಡ್ ತುಳು ವಿದ್ವಾಂಸರು ಕೆ ಪೇಜಾವರ ಕೂಟ ಉದಿಪನ ಮಲ್ತೆರ. ನಮಕುಡ್ಲ ಚಾನೆಲ್ ನಿರ್ದೇಶಕರ ಲೀಲಾಕ್ಷ ಬೀಕರ್ಕೆರ ಮಲ್ಲಪಿನೆರಾದ ಪಾಲ್ದೊಂಡ್ಯರ. ಕೆ ಪೇಜಾವರ ಪಾತ್ರೆಡ್ದ ಸಾಮರಸ್ಯದ ಬದುಕಿಗೆ ಹೊಸ ಪಜ್ಜೆ ಪಾಡ್ನ ಕಾರ್ಯ ಮಲ್ತೊಂದುಲ್ಲೆರ 30 ವರ್ಷಲೆಡ್ದಿಂಚ ಆಟಿದ ಕಾರ್ಯಕ್ರಮಲೆಗು ಪೋಂದುಲ್ಲೆ ಇಂಚಿನ ಕಾರ್ಯಕ್ರಮ ಎಡೆಮುಟ್ಟ ತೂತುಜೆ ಆಟಿದ ಅಮಾಸೆ ಸೋಣದ ಸಂಕ್ರಾಂತಿ ಬೊಂತೆಲ್ದ ದೀಪಾವಳಿ ತುಳುವೆರೆಗೆ ಮೂಜಿ ಪರ್ಬಗೆ ಇತ್ತೆ ತುಳುನಾಡದ ಬದುಕನ ಅಂಕು ಬುಡ್ಚಿ ಅಂಚ ಆಯರೆ ಬಲ್ಲಿಂದ ಪಂಡ್ಯರ. ಕಂಬುಲದ ಚಾಂಪಿಯನ್ ಏರು ಪದವು ಕಾಣದ ದೂಜನ್ ಕೂಟ ನಡಪವನ ಗುತ್ತುದಿಲ್ಲಲ್ದ ಜಗಲಿದಂಚ ಕಟ್ಟಿದಿನ ವೇದಿಕೆಗೆ ತರ್ಪಡಾದ ಸಮ್ಮನದ ಮರ್ಯಾದೆ ಮಲ್ತೆರ. ದೂಜನ ಯಜಮಾನಿರ ಡಾಲ್ಫಿ ಡಿಸೋಜಾ ಬೊಕ ಡೆರಿಕ್ ಡಿಸೋಜಾ ಒಟ್ಟಿಗಿತ್ತೆರ. ಲೀಲಾಕ್ಷ ಬೀಕರ್ಕೆರೆಡ್ ಪಾತ್ರೆಡ್ದು ಇಂಚಿನ ಕಾರ್ಯಕ್ರಮಟ್ಟು ಪಾಲ್ದಿತ್ತನ್ನವು ನಮ್ಮ ಯೋಗ ಭಾಗ್ಯ ನಮ್ಮ ಗ್ರಾಮೀಣ ಗುಬ್ಬು ಕಂಬುಲ ಇನಿತ ಸ್ಟಾರ್ ದೂಜೆ ಆಯ್ಗ ಸಮ್ಮನದ ಮರ್ಯಾದೆ ಮಲ್ತಿನವು ಎಡ್ಡೆ ಸಂಗತಿ. ಮುಸ್ಲಿಂ ಕ್ರೈಸ್ತ ಹಿಂದೂ ಮಾತೆರ್ಲ ಸೇರ್ದು ಮಲ್ಪನ ಕಾರ್ಯಕ್ಕೂ ದೇವೆರ್ನ ದಯೆಯುಂಡು. ಆಗಸ್ಟ್ 14 ಕುಡ್ಲದ ಪುರಭವನ ನಡಪನ ನಮ್ಮ ಕುಡ್ಲದ ಬೊಳ್ಳಿ ಪರ್ಬಗು ಮಾತೆರ್ಲ ಬರುಡೊಂದು 6 ಏಳಿಕೆ ಕುರಿಯರ. ಕಾರ್ಯಕ್ರಮ ಸಂಯೋಜಕರು ದುಂಬುದ ಕಾರ್ಯಂತರ ಸುಲಕ್ಷನ್ ರೈಯರಿಗೆ ಸಮ್ಮನದ ಮರ್ಯಾದೆ ಮಲ್ತೆರ. ಪುರ್ಪದ ಗೆಲ್ಮನೆ ಆಟಿದ ಕಮ್ಮಿನ ಕೂಟಗೂ ಸೂ ಫ್ರಮ್ ಸೋ ಸಿನಿಮಾದ ಕೂಟದ ಕುಲ್ಲ ಬತ್ತಿದಿತ್ತೆರ. ಸಿನಿಮಾದ ಪ್ರಕಾಶ್ ತೂಮಿನಾಡು ಬೊಕ ಮೈಮ್ ರಾಮದಾಸರಿಗೆ ಸಮ್ಮನದ ಮರ್ಯಾದೆ ಮಲ್ತೆರ. ತುಷಾರ್ ಸುರೇಶ್ ಗುರ್ಕಾರ್ಮೆದ ಪಾತರ ಪಂಡದ ಮಾತರೆಕ್ಲ ಸೊಲ್ಮೆ ಸಂದಾಯರ. ಒಡಿಪು ಡೆಕೋರೇಟರ್ಸ್ ಕೂಟದ ಕಾರ್ಯಂತರ ಪ್ರಸನ್ನ ಶೆಟ್ಟಿ, ಸೌತ್ ಕೆನರಾ ಫೋಟೋಗ್ರಾಫರ್ಸ್ ಜಿಲ್ಲಾ ಸಂಘದ ಗುರ್ಕಾರ್ಯರ ಪದ್ಮಪ್ರಸಾದ್ ಜೈನ್, ದಕ್ಷಿಣ ಕನ್ನಡ ಸಾಮಿಯಾನ ಅಸೋಸಿಯೇಷನ್ ಪಣವು ಗುರ್ಕಾರ್ಯರ ನಿಸ್ಬಿತ್ ಪೂಜಾರಿ, ಸಂಘದ ದುಂಬುದ ಗುರ್ಕಾರ್ಯರ ಅಶ್ವಿತ್ ಕೊಟ್ಟಾರಿ, ಪಣವು ಗುರ್ಕಾರ್ಯರ ಸಂಜಯ್ ನಾಯಕ್, ಅವಿನ್ ಮಿನೇಜಸ್ ಬಂಟ್ವಾಳ, ಕಿಶೋರ್ ಕೊಟ್ಟಾರಿ ಪಾಲ್ದೊಂಡ್ಯರ. ಸುಲಕ್ಷಣ ರೈ ಸೊಲ್ಮೆ ಸಂದಯರ ಸಾಯಿಲ್ ರೈ ಕಾರ್ಯಕ್ರಮ ಸುಧಾರ್ತಿರ. ಸಾಮರಸ್ಯದ ಬದುಕಿಗೆ ಹೊಸ ಪಜ್ಜೆ ಪಾಟ್ನ ಚಿತ್ತಿನ ಬೇಲೆನೆ ಈ ಫ್ಲವರ್ ಡೆಕೋರೇಟರ್ಸ್ ಪೂಪುರ್ಪ ಸಿಂಗಾರದಕ್ಕೂ ಮಲ್ತೊಂದುಲ್ಲಾರ ನಿಕ್ಲಿಗೆ ಸುರುತ್ತ ಸೊಲ್ಮೀನ್ ಸಂದಾಯ್ತ ಮಲ್ಪೆ. ಯಾನು ಕರಿಣ ಒಂಜಿ 10-30 ವರ್ಷದೊಂಚಿ ಈ ಆಟಿದ ಕೂಟ ಪೋಂದುಲ್ಲೆ ಆಂಡ ಇನಿತ ಆಟಿದ ಕೂಟದ ಒಂಜಿ ಆ ಗಲ್ಮೆನ ಉಂಡತೆ ಯಾನ್ ಇನಿ ಮುಟ್ಟ ಓಲ್ಲ ತೂತುಜಿ ಇನಿ ಸುರುತು ಒಂದುಲ್ಲೆ ಐಕು ಬಡಾದ ನಿಕ್ಲಿಗೆ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದುಲ್ಲೆ. ನಮ್ಮ ಮಾತು ತುಳುವೇರು ತುಳು ಜನಪದ ಬದುಕಿಡು ತುಳುವೆರೆಗೆ ಮೂಜಿ ಪರ್ಬಗೆ ಪ್ರಧಾನವಾದ ಮೂಜಿ ಪರ್ಬ ಒಂದು ಕೆಂಡ ಒಂಜಿ ಆಟಿದ ಅಮಾಸೆ ಬೊಕ್ಕೊಂಜಿ ಸೋಣದ ಸಂಕ್ರಾಂತಿ ಬೊಕ್ಕೊಂಜಿ ಬೊಂತೆಲ್ದ ಕೊಡಿ ಪರ್ಬ. ಆಟಿದ ಅಮಾಸೆ ಸೋಣದ ಸಂಕ್ರಾಂತಿ ಬೊಂತೆಲ್ದ ಕೊಡಿ ಪರ್ಬ. ಈ ಮೂಜಿ ಪರ್ಬದ ನಡುಟು ಇನ್ನು ಸುರು ಬರ್ಪಿನ ಪರ್ಬ ಒಂದು ಕೆಂಡ ಆಟಿ ಇನ್ನು ನಂಗೆ ದಾದಾತಂದ ಕೆಂಡ ನಂಗೆ ಗಲ್ಮೆನ ಮಾತ್ರ ಆತ ನಂಗೆ ತುಳುನಾಡದ ಬದುಕು ಬೊಡ್ಚಿ ನಂಗೆ ತುಳುನಾಡದ ಬದುಕನ್ನು ಆಯ್ತಾ ಉಳ ತಿರ್ಲನ್ನು ತೆರೆಯೋಡುಂದಾಂಡ ಇಂಚಿತ ಒಂಜಿ ಲೇಸ ಮಾತ್ರ ಸಾಧ್ಯ ಆಪುಂಡು. ನಮ್ಮ ದಕ್ಷಿಣ ಕನ್ನಡ ಇಡೀ ಕರ್ನಾಟಕಡ್ ಒಂಜಿ ಹಬ್ಬದ ಲೆಕ್ಕ ಆತಂದು ದಯಪಂಡ ಮುಲ್ಪದ ಅಕಲ್ನ ಕ್ರಿಯೇಟಿವಿಟಿ ತೂರೆ ಒಲ್ಪೊಲ್ಪಡು ಬರ್ಪೆ ದಯಪಂಡ ಮುಖಲ್ನ ಒಂಜಿ ಕ್ರಿಯೇಟಿವಿಟಿ ಆತು ಪೊರ್ಲುಂಡು ದಯಪಂಡ ಒಂಜೆ ಎತ್ತ ಲೆಕ್ಕ ಕುಡಂಜಿ ಮನ್ಪುಜೆ ಕುಡಂಜಿ ಎತ್ತ ಲೆಕ್ಕ ಕುಡಂಜಿ ಅಂದ್ ದಾದಾಂಡಲ ಯುನೀಕ್ ಒಂಜಿ ಪೊಸತ್ತನ್ನು ಕೊರ್ಪಿನಂಚೆನೆ ಒಂಜಿ ಇತ್ತುಂಡು ಪಂದ ಅವೊಂದು
ನಿಕಲ್ ಒಟ್ಟಿಗೆ ಸೇರೊಂದು ಎಂಕಲ್ ಇದ ಮುಟ್ಟ ಬೈದ ಎಂಕಲಿಗೆ ನಮ್ಮ ಕುಡ್ಲಾಗಿ ನಿಕ್ 25ನೇ ಸಂಭ್ರಮ 25ನೇ ಸಂಭ್ರಮನ ಎಂಕಲ್ ಎಲ್ಲೆಂಜಿ ಆಗಸ್ಟ್ 16ಕ್ಕೆ ಟೌನ್ ಹಾಲ್ ಮಂತೊಂದುಲ್ಲ ಕಾಂಡೆ 2 ಗಂಟೆ ರಾತ್ರಿ 1 ಗಂಟೆ ಮುಟ. ಸೊ ಇನಿ ನಿಖಿಲ್ ಪೂರ ಬೈದಾರು ಬೈದಿ ನಕಲ್ ನಿಖಿಲ್ ಆ ಕಾರ್ಯಕ್ರಮ ಬತ್ತಿದ ಎಂಕಲಿಗೆ ಆಶೀರ್ವಾದ ಮಂತು ಬಂದೆ ಆ ನಿಖಿಲ್ ಎಡಕೇನು ಅನ್ವೆ ದೇವಣ್ಣ ನಿಖಲ್ನ ಇಂಚನೇನೆ ಒಗ್ಗಟ್ಟಿನ ದೇವಣ್ಣ ಹಿಂದೂ ಮುಸ್ಲಿಂ ಕ್ರಿಶ್ಚಿಯನ್ಸ್ ನಮ್ಮ ಪೂರ ಒಂಜಿ ಅಪ್ಪೆ ಜೋಕುಲ್ ಯಾಕಂದ್ರೆ ಯಪ್ಪ ನಮ್ಮ ಒಂಜಿ ಜತ್ತು ಕಾರ್ಯ ಮನ್ಪನ ಐಕೆ ದೇವರನ ಪೂರ್ಣತ ಅನುಗ್ರಹ ಉಂಡು ಪನ್ಪಿನೈಕೆ ಇನಿತಾನೆ ನಿಖಲ್ನ ಮನ್ಪುನ ಕಾರ್ಯಕ್ರಮಗ ದೇವರು ಕುಡಾತ ಶಕ್ತಿ ಕೊರಾಡು. ದಕ್ಷಿಣ ಕನ್ನಡ ಫ್ಲವರ್ ಡೆಕರ್ ಓನರ್ಸ್ ಅಸೋಸಿಯೇಷನ್ ಈ ಸಂಘದ ಸುಮಾರು 200 ಮೆಂಬರ್ ನಕಲು ಈ ಪ್ರತಿಯೊಂದು ಮೆಂಬರ್ ನಕಲುಗೆ ಬೇತೆ ಬೇತೆ ಒಂಜಿ ಟ್ಯಾಲೆಂಟ್ ಉಂಟು. ಅವು ಟ್ಯಾಲೆಂಟ್ ನಿಕುಲು ಮೂಲೆ ಒಂದು ಪೋರ್ ಅಂಚೆನೆ ಪ್ರತಿಯೊಂದು ಡೆಕೋರೇಟರ್ ನಕಲು ಇಂಚೆನೆ ಬಂಗ ಬರ್ಪೇರು ಅಂಡ್ ಅವು ಬಂಗ ಏರೆಗ್ಲ ತೋಜೊಂದು ಪೂಜಿ ಅವೇ ಬಂಗ ಇನಿ ಎಂಕುಲು ಪೂರ ಒಟ್ಟಿಗೆ ಸೇರಿದು ಪೂರ ಮಾಲಕರ ನಕಲು ಒಟ್ಟಿಗೆ ಸೇರಿದು ಎಂಕುಲು ಮಂತೊಂದುಲ್ಲ ನುವಂಜಿ ಅನ್ ಹೆಮ್ಮೆಡ್ ಪನ್ಪೆ ಎನ್ನ ಪೂರ ಸಂಘದ ಸದಸ್ಯ ನಕುಲು ಸೇರಿದು ನುವಂಜಿ ಮಲ್ತಾ ಪನ್ನಾಗ ಈ ಪೊರ್ಲದ ಸೆಟಪ್ ಯಾನೊಂಜಿ ಅಧ್ಯಕ್ಷರಾದ ಯಾನ ಉಲ್ಲೆ ಪಂದಾಗ ಇಂಕ್ಲೊಂಜಿ ಮಸ್ತ್ ಹೆಮ್ಮೆ ಆಪುಂಡು. ಮಾಣಿಲ ಶ್ರೀಧಾಮ ಶ್ರೀ ದುರ್ಗಾ ಮಹಾಲಕ್ಷ್ಮಿ ದೇವಸ್ಥಾನಡು ಶ್ರೀವರ ಮಹಾಲಕ್ಷ್ಮಿ ವೃತಾಚರಣೆ ಮುಟ್ಟ 48 ದಿನದ ಸಾಮೂಹಿಕ ಶ್ರೀ ಲಕ್ಷ್ಮೀ ಪೂಜೆ ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿಯರ್ನ ದುಂಬಾಲ್ತಿಡ್ ನಡತೊಂದಿದ್ದದು ಈ ಐತಾರ 30 ದಿನದ ಕಾರ್ಯಕ್ರಮ ನಡೆತಂಡು. ಬಂಟ್ವಾಳ ತಾಲೂಕದ ಶ್ರೀಧಾಮ ಮಾಣಿಲ ಶ್ರೀ ದುರ್ಗಾ ಮಹಾಲಕ್ಷ್ಮಿ ದೇವಸ್ಥಾನಡು ಶ್ರೀವರ ಮಹಾಲಕ್ಷ್ಮಿ ವೃತಾಚರಣೆದ ದಿನ ಮುಟ್ಟ 48 ದಿನದ ಸಾಮೂಹಿಕ ಶ್ರೀ ಲಕ್ಷ್ಮೀ ಪೂಜೆ ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿಯರ್ನ ದುಂಬಾಳ್ತಿಡ್ ನಡತೊಂದುಂಡು. ಐತರ 30 ದಿನದ ಕಾರ್ಯಕ್ರಮ ನಡೆತಂಡ ಪುಲ್ಯ ಕಾಂಡೆ ಗಣಪತಿ ಹೋಮ ಕಾಂಡಿಡ್ದ ಬಯ್ಯ ಮುಟ್ಟ ಬೇತೆ ಬೇತೆ ಭಜನಾ ಮಂಡಲಿದ ಕ್ಲೇಡ್ದು ಭಜನಾ ಸಂಕೀರ್ತನೆ ಕಾಂಡೆ ಪಂಚಾಮೃತ ಅಭಿಷೇಕ ಕಲ್ಪೋಕ್ತ ಲಕ್ಷ್ಮೀ ಪೂಜೆ ವಾಯನದಾನ ಶ್ರೀ ಗುರು ಪೂಜೆ ಬಾಲಭೋಜನ ನಾಗದೇವರಿಗೆ ಪೇಡ್ದ ಅಭಿಷೇಕ ಗೋಮಾತಾ ಪೂಜೆ ಕರಿತೀರ. ಸಾಮೂಹಿಕ ಕುಂಕುಮಾರ್ಚನೆ ಆದ ಮಧ್ಯಾಹ್ನ ಮಹಾಪೂಜೆ ನುಪ್ಪು ಪ್ರಸಾದ ಸೇವೆ ನಡೆತಂಡ ಬೈಯಗ ಲಕ್ಷ್ಮೀ ಪೂಜೆ ಆದ ಮಹಾಪೂಜೆ ಕರಿತೀರ. ಊರು ಪರ ಊರ್ಲೆನ ಭಕ್ತಿರ ಶ್ರೀ ಮಹಾಲಕ್ಷ್ಮಿ ಸೇವಾ ಪ್ರತಿಷ್ಠಾನದ ಆಡಳಿತ ಟ್ರಸ್ಟಿ ಬೊಕ್ಕ ಟ್ರಸ್ಟಿಲು ಶ್ರೀ ಮಹಾಲಕ್ಷ್ಮಿ ಮಹಿಳಾ ಸೇವಾ ಸಮಿತಿದ ಗುರ್ಕಾರ್ಯರ್ಬೊಕ್ಕ ಸದಸ್ಯರು ಶ್ರೀಧಾಮ ಸೇವಾ ಸಮಿತಿ ಬೊಕ್ಕ ಶ್ರೀಧಾಮ ಮಿತ್ರ ವೃಂದದ ಗುರ್ಕಾರ್ಯರ್ಬೊಕ್ಕ ಸದಸ್ಯರು ಈ ಪೊರ್ತುಡಿತದ ಶ್ರೀ ದುರ್ಗಾ ಮಹಾಲಕ್ಷ್ಮಿ ದೇವರನ್ನ ಇಂಬು ನಟ್ಟುಂಡೆರ. ಆಗಸ್ಟ್ 7 ಕಾಂಡೆ ಬಾಲಭೋಜನ ಮುಗಿತಲ ರಾತ್ರಿ ದತ್ತಯ್ಯಗ ಪಾದುಕಾ ಪೂಜೆ ಎನ್ಮೇಗ ಪುಲ್ಯ ಕಾಂಡಿಡ್ದು ರಾತ್ರಿ ಮುಟ್ಟ ಶ್ರೀವರ ಮಹಾಲಕ್ಷ್ಮಿ ವೃತಾಚರಣೆ ಪೂಜೆದ ಕಾರ್ಯಕ್ರಮಲೇನು ಅಟ್ಟಣೆ ಮಲ್ದೇರ. 30 ದಿನದ ಕಾರ್ಯಕ್ರಮಟು ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿಯರ ಆಶೀರ್ವಚನ ಕೊರಿಯರ. ಕೋಟಿ ಬ್ರಹ್ಮಾಂಡ ನಾಯಿಕೆ
ಸುರೇಶನಾಯನಂ ದುರ್ಗಾಯನಂ ಕುಮಾರಾಕ್ಷಾಯನಂ ಕರ್ನಿವಾಸಿನಿ ಜಯಾಯನಂ ಶುಭಾನಂದಾಯನಂ ಯಜ್ಞಕರ್ಮಸು. ಬೆಂಗಳೂರದ ಫೋರ್ಸ್ ಒಂಜಿ ಸ್ಕೇಟಿಂಗ್ ರಿಂಕ್ಡ್ ಜುಲೈ 25-27 ಮುಟ್ಟ ನಡತಿನ ಗೋಲ್ಡನ್ ಮಂಕನ್ ಅಮೆಚೂರ್ ನ್ಯಾಷನಲ್ ಮೂವ್ ತಾಯಿ ನ್ಯಾಷನಲ್ ಚಾಂಪಿಯನ್ಶಿಪ್ಡ್ ಅದ್ವೈ ನಿಮಿತ್ ಪೂಜಾರಿ ಬಂಗಾರದ ಪದಕ ಗೆದ್ದಿದ್ದಾರೆ. ಬೆಂಗಳೂರದ ಫೋರ್ಸ್ ಒನ್ ಸ್ಕೇಟಿಂಗ್ ರಿಂಕ್ಡ್ ಜುಲೈ 25-27 ಮುಟ್ಟ ನಡತಿನ ಗೋಲ್ಡನ್ ಮಾಂಕನ್ ಅಮೆಚೂರ್ ನ್ಯಾಷನಲ್ ಮೂವ್ ತಾಯಿ ನ್ಯಾಷನಲ್ ಚಾಂಪಿಯನ್ಶಿಪ್ಡ್ ಪಾಲ್ಪಡೆಯಿನ ಅದ್ವೈ ನಿಮಿತ್ ಪೂಜಾರಿ 54 kg ತೂಕದ ವರ್ಗಡು ಬಂಗಾರದ ಪದಕ ಗೆದ್ದಿದ್ದಾರೆ. ಗ್ರೌಂಡ್ ಬೋರ್ನ ಫೈಟ್ ಕ್ಲಬ್ ಅಂಡ್ ಫಿಟ್ನೆಸ್ ಸೆಂಟರ್ಡ್ ಕಲ್ಪವನ ಶಿಶಿರ್ ಪೂಜಾರಿ ತರಬೇತಿ ಪಡೆಯೊಂದುಲ್ಲೇರ. ರಾಷ್ಟ್ರಮಟ್ಟದ ಮೂವ್ ತಾಯಿಗೊಬ್ಬಡು ಕರ್ನಾಟಕನ ದುಂಬುದಿದ ಅದ್ವೈ ಅಖೀರಿದ ಹಂತದ 2ನೇ ಸುತ್ತುಡು ತನ್ನ ಎದುರುದ ಸ್ಪರ್ಧೆ ಟೆಕ್ನಿಕಲ್ ನೋಕೌಟ್ ಮುಖಾಂತರ ಸೋಪಾದ ಹೊಸ ರಾಷ್ಟ್ರೀಯ ಚಾಂಪಿಯನ್ಶಿಪ್ ಪಂಪಿನ ಪೆರ್ಮಿಗ್ ಸಂದಿದ್ದಾರೆ. ಒಂದು ನಿಮಿತ್ ಪೂಜಾರಿಯರ್ನ 3ನೇ ರಾಷ್ಟ್ರಮಟ್ಟದ ಸಾಧನೆ ಅದುಂಡು. ಆಟಿ ತಿಂಗೊಳ್ಡು ಪ್ರಕೃತಿಡು ಇಚಿತ್ರಲು ಇತ್ತಿನ ರೀತಿನ ತೂತೆ ಆ ತಿಂಗೊಲ್ಲು ಅನಿಷ್ಟ ಅಶುಭಾಂದ್ ಹಿರಿಯರು ಪಂಡಿರಂದು ದುಂಬುದ ಉಪನ್ಯಾಸಕ್ಕೆ ಬೊಕ ಸಾಹಿತಿ ತಾರಾ ಪಂತೆರ ಕುದ್ರೋಳಿ ಕ್ಷೇತ್ರದ ಸಭಾಂಗಣ ನಡೆದಿನ ಕುದ್ರೋಳಿ ಯುವಕ ಸಂಘದ ಆಟಿಡೊಂಜಿ ದಿನ ಕೂಟಡು 6 ಪಾತಿರಿಯರು. ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆದಿನ ಕುದ್ರೋಳಿ ಯುವಕ ಸಂಘದ ವತಿರ್ದು ತುಳುನಾಟದ ಆಟಿ ತಿಂಗೊಲ್ದ ವಿಶೇಷ ಸಂಸ್ಕೃತಿ ಆಟಿದ ಆಚರಣೆನ ಇತ್ಯದ ಬೊಕ್ಕ ದುಂಬುದ ತಲೆಮಾರಿಗ ತೆರಿಪಾವನ ಉದ್ದೇಶಡು ಐತಾರ ಕುದ್ರೋಳಿ ಕ್ಷೇತ್ರದ ಸಭಾಂಗಣಡು ಆಟಿಡೊಂಜಿ ದಿನ ಲೇಸ ನಡೆತಂಡ. ಬಿನ್ನೆರ್ ನಕಲು ಚೆನ್ನಮನೆ ಗುಗ್ಗುನ ಮುಖಾಂತರ ಲೇಸ್ಗೆ ಚಾಲನೆ ಕೊರಿಯರ. ಲೇಸದ ಮಲ್ಲಬಿನ್ನೆರಾದಿತ್ತಿನ ಜಿಲ್ಲಾ ಧಾರ್ಮಿಕ ಪರಿಷತ್ ಸದಸ್ಯರು ಬೊಕ್ಕ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆದಿನ ಲಯನ್ ಚಂದ್ರಕಲಾ ದೀಪಕ್ ರಾವ್ ಆಟಿ ತಿಂಗೊಲ್ದ ಪರತಿರಿ ಪರಪೋಕದ ಬಗ್ಗೆ ಮಾಹಿತಿ ಕೊರಿಯರ. ನಮ್ಮ ಹಿರಿಯರು ಆಚರಣೆ ಮಲ್ತೊಂದಿತ್ತಿನ ಆಟಿದ ತಿಂಗೋಲು ಬೊಕ್ಕ ಇತ್ತೆ ನಮ್ಮ ಕರಿಪುನ ಆಟಿಗ್ಲ ಬಾರಿ ವ್ಯತ್ಯಾಸ ಉಂಡು. ಆಟಿ ಬಾರಿ ಕಷ್ಟದ ತಿಂಗಳಾದಿತ್ತಂಡ ಇತ್ತೆ ಅವೇನು ನಮ್ಮ ನೆಂಪು ಮಲ್ತೊಂದು ಇತ್ತೆ ಆಟಿ ತಿಂಗೊಳ್ಡು ನಮ್ಮ ಮಲ್ಪುನ ಪ್ರಕೃತಿಡು ತಿಕ್ಕುನ ತೆನಸ್ಲೆನ ಗಲಸೊಂದು ಮಲ್ಪುನ ಅಟಿಲ್ ದುಂಬುದ ಕಾಲದ ಆಟಿದ ಅಟಿಲ್ ಅರಗಣೆನ ನೆಂಪು ಮಲ್ತೊನ್ನ ಲೆಕ್ಕೊಡು ಆಪುನೊಂದು ತಿರಿಪಾಯಿರ. ಕುಡೂರಿ ಮಲ್ಲಬಿನ್ನೆರ ನಿವೃತ್ತ ಉಪನ್ಯಾಸಕಿರ್ಬೊಕ ಸಾಹಿತಿ ತಾರಾ ಪಾತಿಡ್ದು ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆದಿನ ಕುದ್ರೋಳಿ ಯುವಕ ಸಂಘ ಸಮಾಜಕ್ಕೆ ಮಲ್ಪುನ ಎಡ್ಡೆ ಬೇಲೆ ಸಾಯದ ಬಗ್ಗೆ ತಿರಿಪಾದ ಸಂಘದ ಕಾರ್ಯನು ಪುಗಾರಿಯರ. ಪಿರಾಕದ ಆಟಿ ತಿಂಗೊಲ್ದ ಆಚರಣೆ ಕೃಷಿ ಪದ್ಧತಿ ಬೊಕ ಆನಿದ ಕಷ್ಟದ ಬಗ್ಗೆ ಬೊಕ ಪ್ರಕೃತಿನ ಗಳಸದ ಮಲ್ಪುನ ತೆನಸು ಈ ಬಗೆಟ್ ತಿರಿಪಾಯಿರ. ಪೊಂಜೋಲಿಡ್ದು ತುಳುನಾಡ ಪರತಿರಿನ್ ತಿರಿಪಾವನ ನಲಿಕೆ ಅಂಚನೆ ಅಂಜೋಲು ಪಿರಾಕದ ಸಂಪ್ರದಾಯದ ಗೊಬ್ಬುಲೆಯನ್ನು ಗುಬ್ಬುದು ಖುಷಿ ಪಟ್ಟೊಂಡ್ಯರ. ಬೈದಿ ಬಿನ್ನೆರು ಗಣ್ಯರು ಮಾತರಿಗ್ಲ ಆಟಿದ ಮನಸ್ಸು ಬೇತೆ ಬೇತೆ ನಮೂನೆದ ಆಟಿದ ತನಸ್ಲೆನ ಅಟ್ಟಣೆ ಮಲ್ತದಿತ್ತೆರ. ಒಂದು ಕಡೆಗೆ ಜೋರ್ ವರ್ಷ ತಿನಿಯರೆ ಭಾಳ ಇಚ್ಚಿ ಇತ್ತೆದ ಕಾಲದಲ್ಲಿ ಇತ್ತೆ ಎಂತೆಲ್ಲ ಬಹುಶಃ ಇಡೀ ದೇಶ ನಮ್ಮ ರಾಜ್ಯ ನಮ್ಮ ಕುಡ್ಲ ಏದು ಮಸ್ತ್ ಡೆವಲಪ್ಮೆಂಟ್ ಆಗಿನ ಪನ್ನದ ಬಹುಶಃ ಇತ್ತೆ ಸಾಧಾರಣ ಜೋಕ್ಲಿಗ ಕಷ್ಟದ ಬಗ್ಗೆ ದಾಲ ಮಾಹಿತಿ ಉಪ್ಪಂದು ಎಲ್ಲ ಪ್ರಕೃತಿ ತರಕಾರಿ ಅಂಚನೆ ಸೊಪ್ಪು ಮುಂದೇನು ಪೂರ ನಮ್ಮ ಬಹುಶಃ ಕುಡ್ಲ ನಮಗೆ ಆಯ್ನಾದರೂ ಎರೆತಿಕೊಂಡಿರ್ತದೆ. ಒಂದು ಒಂದು ಪೆಲಕಾಯಿ ಪೆಲದರಿ ತಜಂಕ್ ತಿಮರೆ ತೇಟ್ಲ ಕಣಿಲೆ ಒಂದು ಕಡೆ
ಹೆಚ್ಚಿಗೆ ಆಗ್ತದೆ ಇಷ್ಟ ಆಡ ಇದ್ದೇನೆ ಟೈಮು ಈಗೆಲ್ಲ ಇದು ಕಾಸು ಕೊಡ್ತದೆ ತೊಂದರೆ ಎಲ್ಲ ರೆಡಿ ಉಪ್ಪ ದಯ ಬಂದಾಗ ಐದು ಆರು ಮಹತ್ವ ಉಂಟು ಒಂಜಿ ಮೆಡಿಸಿನ್ ಬಂದಾಗ ಒಂಜಿ ಆರೋಗ್ಯವರ್ಧಕ ಎಂಕಲ್ ಬರ್ಪ ದಯ ಬಂದಾಗ ಎಂಕಲಿಕ್ಕೆ ಸಕಾಲ ಪೂರ ತಿಂಕುನ ವಸ್ತು ಮುಂಚೆ ಚೂರು ಅವು ದಾಟಾ ಮಾತ್ರ ಆಗುದಿ ಬಹುಶಃ ಕೆಮಿಕಲ್ ಬೇಸ್ಡ್ ಅಂಚೆ ಆಡ ಆ ವಸ್ತು ನಮ್ಮ ಪ್ರಕೃತಿನ ಮಡಿಲಿನ ಅಂಚಿನ ಒಂಜಿ ವಸ್ತು ನಮ್ಮ ತಿನ್ನದ ನಮ್ಮ ಬಾಡಿಗೆ ರೋಗ ನಿರೋಧಕ ಶಕ್ತಿಲ ಬಹುಶಃ ಹೆಚ್ಚಾಗುವುದು ಬರ್ಪಿನ ಒಂಜಿ ನಂಬಿಕೆ ಆಡ ಹಿರಿಯಕ್ಕಲು ಅಂಚತ್ತು ಬದುಕು ಬರ್ತದೆ ಅಕ್ಕಲು ನಮ್ಮನಕ ಈ ಆಧುನಿಕ ಬದುಕು ಇಚ್ಚಂಡಕ್ಕಲು ಓದು ಬರೋ ಕಲ್ಪನೆ ನಕ್ಕಲು ಅಕ್ಕಲು ಮುಕ್ತ ಸಮಾಜ ಮುಕ್ತಿ ರಕ್ಕಲು ಇನ್ನೋಸೆಂಟ್ ಕ್ಲಾಸ್ ಮಾಡ್ಪಾತ ನಮ್ಮ ಇಂಗ್ಲಿಷ್ ಅಂಚ ಅಮಾಯಕ ಜನಕ್ಕಲಾಗಿದ್ದೇವೆ ಕೃಷಿಯೇ ಪ್ರಧಾನ ಅಕ್ಕಲಿಗೆ ಬೆನ್ನಿಯೇ ಮುಖ್ಯ ಒಂದು ಆದಾಯದ ಮೂಲ ಆಗಿತ್ತು ನಾಲ್ಕು ಕಾಸು ತಿಕ್ಕೊಡಲ್ಲ ಕೃಷಿ ಬೆಂದಿನ ಅಕ್ಕಲ ದಿಕ್ಕೆ ತೂಪೋ ಅಂಚಿನ ಬದುಕು ಅಕ್ಕಲಾಗಿರ್ತದೆ ಐದು ಆಟಿನ ತಿಕ್ಕೊಲ್ಲು ಅಕ್ಕಲು ಬನಕ್ಕೆ ಚೈತಿನಕ್ಕಲ ದಿನ ಸೂತಕದ ದಿನ ಅಮಂಗಲ ದಿನ ಅಶುಭದ ದಿನ ನಿಷೇಧದ ದಿನ ಪಂಡದ ಅಕ್ಕಲು ಲೆಕ್ಕಾಚಾರ ಮಾಡಿದ್ದೇವೆ ಐದು ಕಾರಣ ಉಂಟು ಕಾರಣ ಇದೆ ಪ್ರಾಕೃತಿಕ ವೈಚಿತ್ರ್ಯ ಅಂಚ ಇರ್ತದೆ ಅಪಗದ ಇಲ್ಲು ಯಾನೆಕಡೆ ಬಂದಕ್ಕನೆ ಈ ಮಡದ ಇಲ್ಲು ಮುಳಿತ ಇಲ್ಲು ಅಂಚಿನ ಇಲ್ಲು ಇರ್ತೀನಿ ಆ ಇಲ್ಲಿಂದ ತಾರೆದ ಅಥವಾ ಕಂಗದ ಅಡ್ಡ ಪಕ್ಕ ಸುಗುರ ಪಾಡ್ದು ಐಟಕ್ಲು ಬದುಕು ಮತ್ತೊಂದೇವೆ ಅಂಚನೆ ಮೂಜಿ ಗುಲೇನ ಬೇಕು ಅಂತೇನೆ ಯಕ್ಷಗಾನ ಬೊಕ ತಾಳಮದ್ದಲೆ ನಮ್ಮ ಪುರಾಣ ನೆಂಪು ಮಲ್ಪಾವನ ಕಾರ್ಯಕ್ರಮ ಆಂಡ ಇತ್ತೆ ನಮ್ಮ ರಾಮಾಯಣ ಮಹಾಭಾರತ ಮೆರತೊಂದುಲ್ಲ ಅಂದ್ ಬೆದ್ರದ MCS ಬೆಂಗೂರು ಕಾರ್ಯರ ಎಂ ಬಾಹುಬಲಿ ಪ್ರಸಾದ್ ಪಂತೆರ ಕಿನ್ನಿಗುಡಿಡ್ ಯಕ್ಷಲ ಹರಿದ ತಾಳಮದ್ದಲೆ ಸಪ್ತದ ರಡ್ಡನೇ ದಿನ ಸಭಾಲಿಸಿದ 6 ಪಾತಿರಿಯರ ಯಕ್ಷಲಹರಿ ಬೊಕ ಯುಗಪುರುಷ ಕಿನ್ನಿಗೊಳಿದ ನಿಲೆಟೆ ಯಕ್ಷಲಹರಿ 35ನೇ ವರ್ಷದ ಸಂಭ್ರಮ 2025 ಕರ್ನಾಟಕ ಬ್ಯಾಂಕ್ ತಾಳೆಮದ್ದಲೆ ಪಂತ ಸಪ್ತ ಶ್ರೀರಾಮ ಕಥಾ ಮಾಲಿಕ ಕಿನ್ನಿಗೊಳಿದ ಯುಗಪುರುಷ ಸಭಾಭವನ ನಡೆದೊಂದುಂಡು ರಡ್ಡನೇ ದಿನ ಪಂಚವಟಿ ಪ್ರಸಂಗದ ಕೂಟ ಅಟ್ಟಣೆ ಆದಿತ್ತದ ಸಭಾಲಿಸಿದ ಯಕ್ಷಲಹರಿ ಒತ್ತುಗುರು ಕಾರ್ಯರು ವಿನಯ ಆಚಾರ ಮಾತರೆಲ್ಲ ಎದ್ಕೊಂಡೆರ ಯುಗಪುರುಷದ ಭುವನಾಭಿರಾಮ ಉಡುಪ ಸುರುತ್ತ ಪಾತೆರ ಪಂಡೆರ ಕಾರ್ಯಂತೆರು ವಸಂತ ದೇವಾಡಿಗರ ಸಂಸ್ಥೆದ ತಾಪಕ ಸದಸ್ಯರು ಕರಿದುಪೋಯಿನ ಗೋಪಾಲ ಶೆಟ್ಟಿಯರ್ನ ನೆಂಪುದ ಭಾಷಣ ಮಲ್ತೆರ ಕಲಾವಿದರಿಗೆ ನಿಚ್ಚಲ ಸಮ್ಮನದ ಮರ್ಯಾದೆ ನಡೆದೊಂದಿದ್ದದ ರಡ್ಡನೇ ದಿನ ಪುತ್ತೂರು ನಾರಾಯಣ ಹೆಗ್ಡೆರೆನ ಮಗೆ ಆದುಪ್ಪನ ಪುತ್ತೂರು ದೇವರಾಜ ಹೆಗ್ಡೆರೆಗೆ ಸಮ್ಮನದ ಮರ್ಯಾದೆ ಮಲ್ತೆರ ಮಲ್ಲಬಿನ್ನೆರೆ MCS ಬ್ಯಾಂಕ್ ಬೆದ್ರದ ಗುರ್ಕಾರ್ಯರು ವಕೀಲರಾಯನ ಎಂ ಬಾಹುಬಲಿ ಪ್ರಸಾದ್ ಪಾತ್ರಿಡ್ದ ಯಕ್ಷಗಾನ ತಾಳೆಮದ್ದಲೆ ನಮ್ಮ ಪುರಾಣನ ನೆಂಪು ಮಲ್ಪಾವನ ಕಾರ್ಯಕ್ರಮ ಇತ್ತೆ ರಾಮಾಯಣ ಮಹಾಭಾರತ ಮರೆತೊಂದುಲ್ಲ ಅಂಚಿನವಲು ಯಕ್ಷಲಹರಿ 35 ವರ್ಷಲೆಡ್ದ ತಾಳೆಮದ್ದಲೆ ಸಪ್ತಾಹ ನಡಪೊಂದು ಬೈದಿನ ಪೆರ್ಮೆದ ಸಂಗತಿಂದು ಪಂಡಿನ 6 ಯುಗ ಪುರುಷದ ಭುವನಾಭಿರಾಮನ ಸಾಧನೆಲಿಗ ಮೆಚ್ಚಿಗೆ ತೆರಿಪಾಯಿರ ಅರಸು ಕುಂಜಿರಾಯ ದೇವಸ್ಥಾನದ ಗುರ್ಕಾರ್ಯರ ದೇವಿ ಪ್ರಸಾದ್ ಶೆಟ್ಟಿ ಕೊಡೆತೂರು ಗುರ್ಕಾರ್ಮೆದ ಪಾತ್ರ ಪಂಡ್ಯರ ಸಂಸ್ಥೆದ ಪೋಷಕರ ಧರ್ಮದರ್ಶಿ ಡಾಕ್ಟರ್ ಹರಿಕೃಷ್ಣ ಪುನರೂರು ಮಿಸ್ಕಾಂ ದುಂಬುದ ಅಧಿಕಾರಿ ಮೋಹನ ಭಟ್ ಸಂದೀಪ್ ಶೆಟ್ಟಿ ಸಚ್ಚರ ಪರಾರಿ ದಿನಕರ ಮಾಸ್ಟರ್ ಹವ್ಯಾಸಿ ಬಳಗ ಕದ್ರದ ಶರತ್ ಕುಮಾರ್ ಕದ್ರೆ ಯಕ್ಷಲಹರಿ ಸಂಸ್ಥೆದ ಮರ್ಯಾದೆ ಗುರ್ಕಾರ್ಯರು ಶ್ರೀಪತಿ ಭಟ್ ಬೆದ್ರ ಸಂಸ್ಥೆದ ಪಶುಪತಿ ಶಾಸ್ತ್ರಿ ಕಾರ್ಯಕ್ರಮಟ್ಟು ಪಾಲ್ದೊಂಡ್ಯರ ರಡ್ಡನೇ ದಿನ ಪಂಚವಟಿ ಪ್ರಸಂಗ ತಾಳೆಮದ್ದಲೆ ಕೂಟ ಮೂಡ್ದು ಬತ್ತಂಡು ಇವತ್ತು ಸಾಹಿತ್ಯ ಮತ್ತು ಕಲೆ ಒಂದು ಮನುಷ್ಯನ ಮೆದುಳು ಮತ್ತು ಹೃದಯ ಇದ್ದಂತೆ ನಾವು ಹೇಳ್ತೇವೆ ಶ್ರೀಮಂತ ಹೃದಯವಂತಿಗೆ ಸಾಹಿತ್ಯ ಅಂತ. ಇದನ್ನು ಉಳಿಸಿಕೊಳ್ಳುವುದು ಬೆಳೆಸಿಕೊಳ್ಳುವುದು ಬಹಳ ಕಷ್ಟವಾದ ಕೆಲಸ. ಈ ಕೆಲಸವನ್ನು ಭುವನಾಭಿರಾಮ ಉಡುಪ ಅವರ ತಂದೆಯ ಸ್ಮರಣೆ ಮುಖಾಂತರ ಮಾಡ್ತಾ ಇದ್ದಾರೆ ಅಂತ ಹೇಳಿಕೆ ಸಂತೋಷ ಪಡ್ತಿದ್ದೇನೆ. ಇವತ್ತು ಯಕ್ಷಗಾನ ಇರ್ಬೋದು, ತಾಳೆಮದ್ದಲೆ ಇರ್ಬೋದು, ನಮ್ಮ ಪುರಾಣವನ್ನು ನೆನಪಿಸಿಕೊಳ್ಳುವಂಥ ಕಾರ್ಯಕ್ರಮ. ಇವತ್ತು ನಾವು ಮರೀತಾ ಇದ್ದೇವೆ. ಮಹಾಭಾರತ ಇರ್ಬೋದು, ರಾಮಾಯಣ ಇರ್ಬೋದು, ಅದರಲ್ಲಿರುವ ಪ್ರಸಂಗಗಳು ಇರ್ಬೋದು. ನಮ್ಮ ಜೀವನದಲ್ಲಿ ಅದು ವಿಶೇಷವಾಗಿ ನಮ್ಮದೇ ಆದ ಒಂದು ಚಿತ್ರಣವನ್ನು ಬದಲಾಯಿಸಲಿಕ್ಕೆ ಅದು ಸಾರ್ಥಕವಾಗ್ತದೆ. ಇವತ್ತು ಯಕ್ಷಗಾನದಲ್ಲಿ ಕಾಂಪಿಟೇಷನ್, ಬಹುಶಃ ವಿಶೇಷವಾಗಿ ನಾನು ಯಕ್ಷಗಾನ ನೋಡಿರ್ಬೋದು. ಆದರೆ ಭುವನಾಭಿ ಉಡುಪರು 7 ದಿವಸದ ಕಾಲ ಇದನ್ನು ಹಮ್ಮಿಕೊಂಡು ಅಲ್ಲಿ ಇವರ ಯಕ್ಷಲಹರಿಯಲ್ಲಿ ಯಾರೆಲ್ಲ ಭಾಗವಹಿಸಿದ್ರು ಅವರನ್ನು ನೆನಪಿಸಿಕೊಳ್ಳುವಂಥ ಕಾರ್ಯಕ್ರಮ ಮಾಡಿದ್ದಾರೆ. ವಿಶೇಷವಾಗಿ ಪುತ್ತೂರಿನ ಬಂದವರನ್ನು ಇವತ್ತು ಗೌರವಿಸಿದ್ದಾರೆ. ಇದನ್ನು ಗೌರವಿಸುವ ಕಾರ್ಯಕ್ರಮ ಹಮ್ಮಿಕೊಳ್ಳಬೇಕು. ಇತರರಿಗೆ ಅದು ಮಾದರಿ ಆಗ್ತದೆ, ಇದರಿಗೆ ಪ್ರೋತ್ಸಾಹ ಆಗ್ತದೆ. ಬಹುಶಃ ಈ 7 ದಿವಸದ ಕಾರ್ಯಕ್ರಮ ನಮಗೆಲ್ಲರಿಗೂ ಒಂದು ವಿಶೇಷವಾದ ಒಂದು ಸಂಭ್ರಮ ಕಿನ್ನಿಗೋಳಿಯವರಿಗೆ. ಅದರ ಜೊತೆಯಲ್ಲಿ ಪ್ರೋತ್ಸಾಹವನ್ನು ಕೊಡ್ತಾ ಇದ್ದಾರೆ. ನಿರಂತರವಾದ 34-35 ವರ್ಷೋಡ್ದಿಂಚಿ
ಈ ಯಕ್ಷಗಾನದ ಈ ಒಂಜಿ ತಾಳಮದ್ದಲದ ಈ ಒಂಜಿ ಕಾರ್ಯಕ್ರಮ ಮಲ್ತೊಂದು ಈ ಕಲೆಗೆ ಪ್ರೋತ್ಸಾಹ ಮಲ್ಪುನಂಚಿನಂಜಿ ಮಲ್ಲ ಕೆಲಸನು ಯಕ್ಷಲಹರಿ ಕಿನ್ನಿಗೋಳಿದ ಈ ಪರಿಸರಡು ಮಲ್ತೊಂದುಂಡು ಬಹುಶಃ ಒಂದು ಎಂಕ್ಲೆಗ್ ಮಾತರಿಗ್ಲ ಒಂಜಿ ಹೆಮ್ಮೆದ ವಿಷಯ ಪಂದು ಈ ಪುರ್ತುಡಿ ಅನ್ಪನೊಂದುಲ್ಲೆ ಯಕ್ಷಗಾನದ ಕುಡಂಜಿ ಅವು ಪ್ರಾಕಾರ ತಾಳಮದ್ದಳೆ ಬಹುಶಃ ಯಕ್ಷಗಾನೋಡು ನೃತ್ಯ ಆತರ ಐಟ್ ಬಣ್ಣಗಾರಿಕೆ ಅದು ಒಂದು ಪೂರ ಇತ್ತಂದ ಅಂಡ ತಾಳಮದ್ದಲೆಡ ಅರ್ಥಗಾರಿಕೆಗೆ ಪ್ರಮುಖವಾದ ಪ್ರಾಶಸ್ತ್ಯಗೆ ಧರ್ಮ ಜಾಗೃತಿ ನೆಡ್ದೋಸ್ಕರ ಅವೊಂದುಂಡು ಪಣಂದು ಯಕ್ಷಲಹರಿ ನನಾತ್ ಎಡ್ಡೆ ರೀತಿಯ ಕೆಲಸ ಮಲ್ತೊಂದು ನಿರಂತರವಾದ ಈ ಒಂಜಿ ಅದ್ಭುತವಾಯಿನ ಕೆಲಸ ನಿರಂತರವಾದ ನಡಪಡೆಂದು ಪನೊಂದು ಇತ್ತೆ ವಾರ ವಾರ ಆಟಿದ ಕೂಟ ನಡತೊಂದಿತ್ತದ ಇತ್ತೆ ಆಟಿ ಕೂಟಗೂ ಹೊಸತೊಂಜಿ ಸೇರ್ದಂಡ ಅವೇ ಕುಟುಂಬಗೊಂಜಿ ಆಟಿ ಕೂಟ ಬಂಟ್ವಾಳದ ಕುಲಾಲ ಸಾಲ್ಯನ್ ಕುಟುಂಬ ಈ ಹೊಸ ಕ್ರಮ ಶುರು ಮಾಡ್ದಂಡ ಆಟಿ ತಿಂಗುಲ್ ಬತ್ತನ ಪಂಡ ಇತ್ತೆ ಬಾರಿ ಗೌಜಿ ಪ್ರತಿಯೊಂಜಿ ಐತಾರಲ್ಲ ಆಟಿ ಕೂಟದನೆ ಗೌಜಿ ಅವು ಸಂಘದ ಪುದರಡು ಜಾತಿದ ಪುದರಡು ಪಕ್ಷದ ಪುದರಡು ಶಾಲೆ ಕಾಲೇಜುಲಡಿಂಚ ಬೇತೆ ಬೇತೆ ಕಡೆಟ್ ಬೇತೆ ಬೇತೆ ಪುದರಡು ಆಟಿದ ಕೂಟೋಲ್ ನಡಪುಂಡು ಈ ಕಾರ್ಯಕ್ರಮಕ್ಕೆ ಇತ್ತೆ ಹೊಸತೊಂಜಿ ಸೇರ್ದಂಡ ಅವು ಕುಟುಂಬಗೂ ಒಂಜಿ ಆಟಿ ಕೂಟ ಬಂಟ್ವಾಳದ ಕುಲಾಲ ಸಾಲಿಯನ್ ಕುಟುಂಬ ಈ ಹೊಸ ಕ್ರಮ ಶುರು ಮಲ್ತದ ಕುಟುಂಬದಕ್ಲೇನ ಆಟಿದ ಕೂಟೋಡು ಒಟ್ಟು ಸೇರಾದಂಡ ಸಾಮೂಹಿಕ ಸಾರ್ವಜನಿಕ ಆಟಿಕೂಟಲಿನ ಕಾರ್ಯಕ್ರಮಲೆಡ್ ನಡಪನ ಪಂತಲೆಡ್ ಮಾತರೆಗ್ಲ ಪಾಲ್ದಿತೊನೆರೆ ಸಾಧ್ಯ ಆಪುಜಿ ಪನ್ಪನ ಕಾರಣೋಡು ಕುಟುಂಬ ಸೇರಿದ ಈ ಕಾರ್ಯಕ್ರಮ ನಡತಂಡ ಕುಟುಂಬದ ಹಿರಿಯರ ರಾಮಬಿದ್ರ ಕಾರ್ಯಕ್ರಮ ಉದಿಪನ ಮಲ್ತೆರ ಆಟಿ ಇಸ್ಸೆಸತೆ ಬಗೆಟ್ ವಕೀಲರ ಸುರೇಶ್ ನಾವೂರ್ ಮಾಹಿತಿ ಕೊರಿಯರ ವಸಂತಿ ನೀಲಯ್ಯ ಕೇಶವ ಕುಡ್ಲ ಜಿಲ್ಲಾ ಧಾರ್ಮಿಕ ಪರಿಷತ್ ಸದಸ್ಯರ ದೇವಪ್ಪ ಕುಲಾಲ್ ಪಂಜಿಕಲ್ ಈ ಪೊರ್ತುಡಿತ್ಯರ ಸಂಘಟಕರ ಸುಧಾಕರ ಸಾಲ್ಯನ್ ಕಾರ್ಯಕ್ರಮದ ಬಗೆಟ್ ಮಾಹಿತಿ ಕೊರಿಯರ ಕುಲಾಲ ಕುಟುಂಬದ ಆಟಿದ ಕೂಟ ಬಂದನಂಜಿ ಕಾರ್ಯಕ್ರಮ ಇದು ದಾಯ ಮಂತಿನಿಂದ ಬಂಡ ನೇರು ದುಂಬು ಎಂಗೆಲ್ಲ ಈ ಕುಟುಂಬದಗಳು ಪೂರ ಈ ಬೇಟೆಗಾಡಿದ್ದು ಆಟಿದ ಕೂಟ ಅವನ ತಗೊಂಡಿದ್ದೇವೆ ಆದರೆ ಕೆಲವು ವಾರ ಅವಕಾಶ ಇದ್ದಾರೆ ఒక ಆಟಿದ ಬಗ್ಗೆ ನಮ್ಮ ಜೋಕ್ಲಿಗೆ ತುಂಬ ಕಷ್ಟ ಎಂಚ ಉಂಡು ಆಟಿದವನ್ನ ತಿರುಪಾಡುವ ಉದ್ದೇಶದಲ್ಲಿ ಎಂಕುಲೆ ನಮ್ಮ ಕುಲಾಲ ಕುಟುಂಬ ಪಂಡ ಎಂಗುಲ ಈ ಮಾತ ಸಂಘತ್ತು ಎಂಗಳ ಕಾಲಿ ಕುಟುಂಬದಲ್ಲಿ ಸೇರಿ ತುಂಬದ ವರ್ಷ ಗರ್ಭಣ ವರ್ಷ ನಮ್ಮ ಈ ಆಟಿದ ಕೂಟ ಬಂದ ನೆಂಚ ಇದೇ ದಕ್ಲತ್ತು ನಮ್ಮನೆ ಕುಲಾಲದ ಸೇರಿ ಬಂದ ನೆಂಚವನ್ನು ಚರ್ಚೆ ಮಾಡ್ತೇವೆ ಈ ಚರ್ಚೆಯ ಸಂದರ್ಭಡು ಈ ವರ್ಷನಾಗ ನಮ್ಮ ಮನ್ಪುಗಂದು ಪೂರ ಸೇರಿಯ ಈ ಸೇರ್ನ ಪೊರ್ತರು ಈ ನಮ್ಮ ಕುಲಾಲ ಕುಟುಂಬದ ನಮ್ಮ ಪೂರ ಕುಟುಂಬದ ಸುಮಾರು 120 ಜನ ಒಟ್ಟಾಯ ಈ ಒಟ್ಟಾಯಿನ ಸಂದರ್ಭ ನಮ್ಮ ಒಂದು ಹೋಲ್ ಮನ್ಪುದು ಎನ್ನ ಈ ಮೆಗ್ಗೆದನೆ ಹಾಲ್ ಇತ್ತು ಆಯ ಬಂಡೆ ನಮ್ಮ ಮಾಲ್ಡೆ ಮನ್ಪುಗ ಹೊಸ ಹಾಲ್ ಐಟಮ್ ಮನ್ಪುಗ ನನ್ನ ಉದ್ದೇಶ ಈ ಕುಟುಂಬದ ಕ್ಲೇಗೊಂಜಿ ನಮ್ಮ ತಿರುಪಾಯಿ ಜನ ಮನ್ಪುಗ ಕಾಲಿ ಇಂದು ಆಯ್ನ ಎನ್ಮದಿ ನಟ್ಟು ಆಯ್ನ ಈ ಕಾರ್ಯಕ್ರಮ ಎನ್ಮದಿ ನಟ್ಟು ಈ ನಮ್ಮ ಈ ಕುಟುಂಬದ ಮಾತ್ರ ಸೇರಿದ ಸುಮಾರು 120 ಜನ ಸೇರಿದ ಈ ಸೇರಿನ ಉದ್ದೇಶ ಎಂಜಿನ ಮಂಡ ಈ ಕುಲಾಲ ಕುಟುಂಬದಕ್ಕೂ ಈ ಬೇಟೆಗಾಡಿ ಆಟಿ ಕೊಟ್ಟಾನಾಗ ಈ ಆಕ್ಲಿನ ತೂಪುನ ಮಾತ್ರ ಇಂಗ್ಲೆ ಬಾಕಿದ್ರೆ ಇಂಕ್ಲೆ ಅವಕಾಶ ಇಜ್ಜನ ನಾವು ತಿಕ್ಕಿದ್ದೀವಿ ಲೈಕ್ ಬೋರ್ಡ್ ಮೂಲ ನಮ್ಮ ಈ ಪಂತೊಡೆ ನಿಂತ ಪೂಕಟ್ಟನ ಪಂತ ಮಾತ ಮೈಂಡಿಯರ್ಗೆ ಅಂಚೆ ನಿಮ್ಮೆ ಚಮಚೋಟ ಮ್ಯೂಸಿಕಲ್ ಚೇರ್ ಅಂಜನೆ ಮಕ್ಕ ನೃತ್ಯ ನಮ್ಮ ಈ ಪರಾತ್ ಆಟಿಗೆ ಸಂಬಂಧಪಟ್ಟನ ನಮ್ಮ ಕುಟುಂಬದ ಸೇರಿ ನೃತ್ಯಲ ಅಂತೀವಿ ಭಾರಿ ಖುಷಿ ನಂಗೆ ಸಭಾ ಕಾರ್ಯಕ್ರಮ ನಮ್ಮ ಉಮೇಶ್ ಸುರೇಶ್ ನಾವು ವಕೀಲರು ಮತ್ತು ಆಟಿದ ಬಗ್ಗೆ ಮಸ್ತ್ ವಿಷಯ ಬಂದರೆ ಎಡಗಿನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಡ ನನ್ನೆಲ್ಲ ಈತೆ ಪೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಲು